ಅರ್ನ ಒಂಜಿ ಫ್ಯಾನ್ ಅಭಿಮಾನಿಲಕುಲು ಅಂಚ ಅರ್ನ ಪುದರ್ಡ್ ಕಾಲಿಚರಣ ಪಂದ್ ಒಂಜಿ ಕ್ರಿಕೆಟ್ ಟೀಮ್ ಆಂಡ್ ಫಸ್ಟ್. ಇತ್ತೆ ರಡ್ಡನೆ ಮರ್ಯಾದಿಯಾದ್ ಎಂಕುಲು ಮಂಗಳೂರು ದಸರಾಡ್ ಪ್ರತಿ ವರ್ಷಲ ರಡ್ಡನೆ ಮರ್ಯಾದಿಯಾದ್ ಮಂಗಳೂರು ದಸರಾಡ್ ಕಾಲಿಚರಣ ತಂಡ ಪಿಲಿವೇಶದ 41ನೇ ವರ್ಷ ಈ ವರ್ಷ. ಬಲ್ಲಿ ಬಂದು ಕಾಲಿಚರಣ ಆ ಟೈಮ್ ಬಂಗ ಬತ್ತಿನ ಟೈಮ್ ಡ್ಲ ಇತ್ತಿನ ಟೈಮ್ ಡ್ಲ ಒಂಜಿ ಪಿಲಿ ಪೋಸುನು ಐಡ್ದ್ ಬೊಕ್ಕ ಎಂಕಲೆನ್ ಆ ಅಪ್ಪೆ ಕೈ ಬುಡ್ತಿಜಿ. ಅಂಚಾದ್ ಉಪ್ಪುನಗ ಆ ಪೊರ್ತುಡು ಮಂಗಳೂರು ದಸರಾಡ್ ಕುದ್ರೋಳಿದ ನೆಟ್ಟಿ ಫಸ್ಟ್ ಕಪ್ಪು ಪಿಲಿ ಬ್ಲ್ಯಾಕ್ ಟೈಗರ್. ನಮ್ಮ ಕೈದಿ ಕಾಲಿಚರಣ್ ಪಿಲಿತ ತಂಡ ನಿಜವಾದ ಪ್ರಸಿದ್ಧಿ ಪಡೆಯಿನಿ ಬಂಡನೆ ಬ್ಲ್ಯಾಕ್ ಟೈಗರ್. ನಿಜವಾದ ಮೇನ್ ಬಂದು ಬಂದು ಬಂದ ನಲಿಕೆ ಕಾಲಿಚರಣ್ದ. ಇರು ಓಲ್ಲ ಪೋಲಿ ಏರ್ಡಲ ಕೇನ್ಲೆ ನಲಿಕೆ ಬಂಡ ಕಾಲಿಚರಣ ಬಂದ್ಕೇರಿ. ನವೀನ್ ಒಡೆಮುಟ್ಟ ಫೇಮಸ್ ಬಂದು ಬಂದಂಡ ಇರ್ನ ಕುಡ್ಲ ಬಂದತ್ತು ಬೊಂಬೈ ಆವಡು ಓಲ್ಲ ಆವಡು ಬ್ಲ್ಯಾಕ್ ಟೈಗರ್ ನವೀನ್ ಬಂಡಾರ ಆತು ಫೇಮಸ್. ಅಂಡ ಅರ್ನ ಒಂಜಿ ಟ್ರಿಕ್ ಇತ್ತನ್ ಕೈ ಪಿಂಟವನು ಫುಲ್ಲು ಕೈ ಪಿಂಟವ್ ಪಿರವಡ್ದು ಕನ ಒಂಜಿ ತೀರ್ಲ ಡೇಂಜರ್ ಸ್ಟಂಟ್ ಅರಿಮುಡಿ ಹಾಕುನಲ್ಲಿ. ದಾಯ ಬಂದು ಬಂದಿರ್ನ ಪಲ್ಟೆಂಚಿ ಅರ್ನ ಕೈಕಾರ್ ಪೊಲಿಯು ಮುಡಿ ತತ್ತಿನ ಒಂದನ ಕಿಕ್ಕಿಲಿ ರೋಮ ಒಂದೇತ ಒಂದು ಪೂರ ಬರ್ಪುನಿತ ದುಬೈಡ್. ಆಂಡ ಅವೇನ ಇಂಚಿಂತ ರೋಮನೆ ಫಸ್ಟ್ 19 ದಿನ ಬಂಡ ಕಾಲಿಚರಣ್ ದುಬೈರ್ದು ಕುಡ್ಲ. ಕಾಲಿಚರಣ್ ತಂಡನೆ ಫಸ್ಟ್ ಬ್ಲ್ಯಾಕ್ ಟೈಗರ್ ಇಂಟ್ರೊಡ್ಯೂಸ್ ಮಂತಿನಿ. ಅವು ಬ್ಲ್ಯಾಕ್ ಟೈಗರ್ ಇಂಚ ಬತ್ತಿನ ನಮ್ಮ ಮರೆ ಮರೆ ರಾವಂಜೆಂಚಿಂದ ಘಟನೆ ದಾದ ಒಂದು ಮಣ್ಣ ಒಂದಿರು ದುಂಬುಯಾನ ಪಂದಿತ್ತೆ. ಒಂಜಿ ವರ್ಷ ಮರ್ಯಾದಿಗೋಸ್ಕರ ಖಾಲಿ ರಡ್ಡೇ ಪಿಲಿ ರಂಗ್ ಪಾಡ್ದು ಮಣ್ಣ ಈ ಲಿಂಬೆ ಪುಳಿಗ್ ಒಂದು ನಮ್ಮ ಸೂಜಿನ್ ತಿಕ್ಕಾದ ಆ ಸೂಜಿನ್ ಕಣ್ಣದ ರೆಪ್ಪೆಡ್ದು ತಂದಿತ್ತೆ. ಪ್ಲಸ್ ಇತ್ತೆ ನೋಟುಲ ನಮ್ಮ ದೀಪ ಆ ನೋಟುಲ ಕಣ್ಣದ ರೆಪ್ಪೆಡ್ದು ತಂದಿಕ್ಕೆ. ಕಂಡತೆ ಕುಡ್ಲದ ಪಿಲಿ ಆ ಸಾಂಸ್ಕೃತಿಕ ಬೈದಿನ ಎಂಚ ಬಂದ್ ಮಂಡ ಐತ ಪೇಂಟ್ಲ ಮೇಯ್ತ ರಂಗುಲ ಆ ಟೊಪ್ಪಿಲ ಅವು ನೀಟಾದಿತ್ತನ ಮಾತ್ರ ಆ ಪಿಲಿ ಪೊರ್ಲುವುದು. ನಮಸ್ಕಾರ, ಎನ್ನ ಪುದರು ವಿಜೇಂದ್ರ ಸಾರ್ಯನ್, ಅಧ್ಯಕ್ಷರು ಕಾಳಿಚರಣ್ ಫ್ರೆಂಡ್ಸ್ ನ್ಯಾಷನಲ್ ಬೋಳೂರು. 1983 ಡ್ ಕಾಳಿಚರಣ್ ಫ್ರೆಂಡ್ಸ್ ಫಸ್ಟ್ ಸ್ಟಾರ್ಟ್ ಆಯಿನಿ. ಮುಲ್ತನೆ ನಾಲ್ ಜವನೆರ್ ಎಲ್ಲೆಲ್ಲ ಜವನೆರ್ ಸೇರ್ದ್ ಕಾಳಿಚರಣ್ ಫ್ರೆಂಡ್ಸ್ ಪನ್ಪಿನೊಂಜಿ ಟೀಮ್ ನು ಉಂದು ಮಂತೆರ್. ಐಡ್ದ್ ಬೊಕ್ಕ 1984 ಡ್ ಒಂಜಿ ಪಿಲಿ ಜಪುಡಾವೊಡು ಪನ್ತಿನ ಒಂಜಿ ಆಸೆ ಬತ್ತುಂಡು ಜವನೆರೆಗ್. ಜವನೆರೆಗ್ ಆಸೆ ಬನ್ನಗ ಐಟ್ ನಮ್ಮ ಕುರ್ಶನ್ನೆ ಅಕುಲು ಪೂರ ಜೀವನ್ ಕುಮಾರ್, ತಿಲಕ್ ರಾಜ್, ನವೀನ್ ಸುವರ್ಣ ಅಕುಲು ಮಾತ ಇತ್ತೆರ್ ಅಪಗದಕುಲು ಇತ್ತೆಲ ಉಲ್ಲೆರ್. ಅಕುಲು ಪೂರ ಸೇರ್ದ್ ಒಂಜಿ ಅಪಗದ ಕಾಲಡ್ ಒಂಜಿ ಏಳ್ ಎನ್ಮ ಪಿಲಿ ಅಂಚ ಅಪಗ ಅವ್ವೆ ಮಲ್ಲ ವಿಷಯ ಅಂಚ ಜಪುಡಾಯೆರ್ ಪಿಲಿ. ಐಡ್ದ್ ದುಂಬು ಕಾಳಿಚರಣ್ ಪನ್ಪಿನ ಪುದರ್ ಬತ್ತಿನೇ ನಮ್ಮ ವೆಸ್ಟ್ ಇಂಡೀಸ್ ದ ಬೌಲರ್ ಇತ್ತೆರ್ ಆಲ್ವಿನ್ ಕಾಳಿಚರಣ್ ಪಂದ್. ಐತ ಆ ಜನತ ಕೆಲವೆರ್ ಫ್ಯಾನ್ಸ್ ಇತ್ತೆರ್ ಮೂಲು ನಮ್ಮ ಟೀಮ್ ಡ್ ಅಂಚ ಒಂಜಿ ಮೆಕುಲು ಕಾಳಿಚರಣ್ ಫ್ರೆಂಡ್ಸ್ ಪಂದ್ ಪುದರ್ ದೀಯೆರ್ ಮೂಲು. ಐಡ್ದ್ ಬೊಕ್ಕ ಒಂಜಿ ವರ್ಷ ಬುಡ್ದು 1983 ಡ್ ಟೀಮ್ ಫೋರ್ಮ್ ಆಂಡ್. ಐಡ್ದ್ ಬೊಕ್ಕ 84 ಡ್ ಪಿಲಿ ಜಪುಡಾಯೆರ್. ಐಡ್ದ್ ಬೊಕ್ಕ 85 ಡ್ ನಮ್ಮ ಪಿಲಿ ಅತ್ತಂದೆ ನಮ್ಮ ಟೀಮ್ ಕೃಷ್ಣ ಜನ್ಮೋತ್ಸವ ಸಮಿತಿ ನಮ್ಮ ಕಾಳಿಚರಣ್ ಫ್ರೆಂಡ್ಸ್ ಅಷ್ಟ್ ಕೃಷ್ಣ ಜನ್ಮಾಷ್ಟಮಿ ಮನ್ಪುವ ನಮ ಅಂಚನೆ ಮಸೂರಡ್ ಕೆಲವು ಮನ್ಪುವ. ಕೃಷ್ಣ ಜನ್ಮಾಷ್ಟಮಿಗ್ ಈ ಸರ್ತಿಗ್ ನಲ್ಪ ವರ್ಷ ಆಂಡ್ ಪಿಲಿಕ್ ನಮ್ಮ 41 ವರ್ಷ ಆಂಡ್. ಅಪಗದಕುಲು ದುಂಬು ಕನದೆರ್ ಐಡ್ದ್ ಬೊಕ್ಕ ಇತ್ತೆ ಜವನೆರ್ಲ ಪೂರ ಸೇರಿಯೆರ್ ಮಾತ ದುಂಬು ದುಂಬು ಬತ್ತ್ಂಡ್ ಟೀಮ್ ಮಿತ್ತ್ ಮಿತ್ತ್ ಬರೊಂದುಂಡು. ನಮ್ಮ ಕುದ್ರೋಳಿ ದಸರಾಡ್ ನಮಕ್ ರಡ್ಡನೆ ಮರ್ಯಾದಿ ಉಂಡು ಅವು ಮರ್ಯಾದಿ ಪಂಡ ವರ್ಷದ ಲೆಕ್ಕ ಫಸ್ಟ್ ದ ಮರ್ಯಾದಿ ಅಕಲ್ನ ಸೀನಿಯಾರಿಟಿ ಲೆಕ್ಕ ಪಂಡ ಎಂಕ್ಲೆಗ್ ದೇವೆರ್ನ ಪಿರವುಡು ಎದುರುಡು ರಡ್ಡನೆ ಮರ್ಯಾದಿ. ಫಸ್ಟ್ ದ ಮರ್ಯಾದಿ ಮಂಜಲ್ ಬೈಲ್ ಫ್ರೆಂಡ್ಸ್ ಥರ್ಡ್ ಬರ್ಕೆ ಅಂಚ ಬೊಕ ಫೋರ್ತ್ ಶಿವ ಫ್ರೆಂಡ್ಸ್ ಅಂಚನೆ ಬೊಕ ಪೊಸ ಪೊಸ ಪಿಲಿ ಆತಿನ ಉಂಡು ಮಸ್ತ್. ಎನ್ನ ಪುದರ್ ಗೌತಮ್ ಮಂಗಳೂರು ತಂದು ಯಾನ್ಲ ಕಾಳಿಚರಣ್ ಟೀಮ್ ದ ಒಂಜಿ ಸದಸ್ಯೆ. ಯಾನ್ಲ ಪುಟ್ಟು ಬೆಳೆತಿನ ಊರೇ ಒಂದು ಬೋಳೂರು. ಅಂಚ ಇತ್ತೆ ನಮ್ಮ ಟೀಮ್ ಎಂಚ ನಮ್ಮ ಫಾರ್ಮ್ ಬಂದು ಪಂಡ ಒಂಜಿ ನಾಲೈನ್ ಜವನೆರ್ ಸೇರ್ದ್ ಒಂಜಿ ಕ್ರಿಕೆಟ್ ಟೀಮ್ ಮನ್ಪೊಡು ಬಂದು ಅಪಗ ಈ ಅಂಡರಾಮ್ಲತ ಓರಂ ಓರಂ ಕ್ರಿಕೆಟ್ ಟೀಮ್ ಮನ್ಪೊಡು ಬಂದು ಬಂದದ್ದು ಒಂಜಿ ಉದ್ದೇಶ ಪೂರ್ವಕವಾದ ಒಂಜಿ ಟೀಮ್. ಆ ಟೀಮ್ ಒಂಜಿ ಪುದರ್ ಬೋಡು ಟೀಮ್ಗ್ ಪುದರ್ ಬೋರ್ಡ್ ಎಂಚ ಬಂದು ಬಂಡ ಒಂಜಿ ಎಡ್ಡೆ ಪುದರ್ ಒಂಜಿ ಬೋರ್ಡ್ ಇದುಂಡು. ಅಂಚಾದ್ ಐಟು ಏರು ನಮ್ಮ ಜವನೆರ್ ಉಲ್ಲೇರಿ ಅಕುಲು ನಮ್ಮ ವೆಸ್ಟ್ ಇಂಡೀಸ್ ದ ಆಲ್ವಿನ್ ಕಾಲಿಚರಣ್ ಬಂದು ಬೌಲರ್ ಅರ್ನ ಒಂಜಿ ಫ್ಯಾನ್ ಅಭಿಮಾನಿಲಕುಲು ಅಂಚ ಅರ್ನ ಪುದರ್ಡ್ ಕಾಲಿಚರಣ್ ಪಂದ್ ಒಂಜಿ ಕ್ರಿಕೆಟ್ ಟೀಮ್ ಆಂಡ್ ಫಸ್ಟ್. ಕ್ರಿಕೆಟ್ ಟೀಮ್ ಆಯನ ಅವು ಕ್ರಿಕೆಟ್ ಟೀಮ್ ಇನಿಕ್ಲ ಕಾಲಿಚರಣ್ ಫ್ರೆಂಡ್ಸ್ ಪನ್ಪು ರಿಜಿಸ್ಟರ್ ಆದ್ ಅಂಗಲ ಹಿನ್ನೆಲೆ ದಾದ ಬಂದ ಕ್ರಿಕೆಟ್ ಗೋಸ್ಕರ ಮಂದಿನ ಟೀಮ್ ಇತ್ತೆ ಒಂಜಿ ಕುಡ್ಲಡ್ ಒಂಜಿ ಈತ್ ಮಲ್ಲ ಟೀಮ್ ಆದ್ ಬುಲೆಯರ ಕಾರಣ ಆ ಜವನೆರ್. ಆ ಜವನೆರ್ ಏರಾದ್ ಇತ್ತೆರ್ ಆ ಟೀಮ್ಡ್. ಐಟ್ ಜೀವನ್ ಪಂದುಲ್ಲೆರ್, ತಿಲಕ್ ಪಂದುಲ್ಲೆರ್, ನವೀನ್ ಪಂದುಲ್ಲೆರ್. ಮೊಕುಲು ಪೂರೆರ್ಲ ಇತ್ತೆರ್ ಸದಸ್ಯರಾದುಲ್ಲೆರ್. ಅಂಚಾದ್ ಉಂದೊಂಜಿ ನಮ್ಮ ನಲ್ಪ ವರ್ಷೊಡು ದುಂಬುರ್ದು ಬೈದಿನಂಚ 1983ನೇ ಇಸವಿಡ್ ಸ್ಥಾಪನೆ ಆಯಿನ ಟೀಮ್. ಐಡ್ದ್ ಬೊಕ್ಕ ಅಷ್ಟೆಮಿ ಬೊಕ್ಕ ಮಸ್ರುಡಿಕೆ, ಐಡ್ದ್ ಬೊಕ್ಕ ಪಿಲಿತ ಉಂದು ರಂಗ್ ಉಂತುದು ಪಿಲಿ ನಮ್ಮ ಶಾರದ ಮಾತೆಗ್ ಒಂಜಿ ಪ್ರತಿ ವರ್ಷಲ ಒಂಜಿ ಎಂಕಲ್ನ ಒಂಜಿ ಪಿಲಿ ವೇಷ ಪಾಡ್ದ್ ಒಂಜಿ ನಲಿಕೆ ಮಂತ್ ಒಂಜಿ ಅಪ್ಪೆನ ಎದುರು ಉಂತುನ ಒಂಜಿ ಎಂಕಲ್ನ ಒಂಜಿ ದೇವೆರೆಗ್ ಒಂಜಿ ಕಾಣಿಕೆ ಕೊರ್ಲಕ. ಅಂಚ ಇತ್ತೆ ರಡ್ಡನೆ ಮರ್ಯಾದಿಯಾದ್ ಎಂಕುಲು ಮಂಗಳೂರು ದಸರಾಡ್ ಪ್ರತಿ ವರ್ಷಲ ರಡ್ಡನೆ ಮರ್ಯಾದಿಯಾದ್ ಮಂಗಳೂರು ದಸರಾಡ್ ಕಾಳಿಚರಣ್ ತಂಡ ಪಿಲಿ ವೇಷದ 41ನೇ ವರ್ಷ ಈ ವರ್ಷ. ಯಾನ್ ಪುರುಷೋತ್ತಮ್ ಪೂಜಾರಿ ಮುಕ್ಕ ಕಾಳಿಚರಣ್ ದ ಸದಸ್ಯೆ. ಅಂಚ ಕಾಳಿಚರಣ್ ಫಸ್ಟ್ ಮಂಗಳೂರು ದಸರಾಗ್ ಫಸ್ಟ್ ಡ್ ಬ್ಲ್ಯಾಕ್ ಟೈಗರ್ ಪಾಡ್ದಿನಿ ಯಾನ್. ಪ್ರಾಯ 57. ಪಿಲಿತ ಇಂಟರೆಸ್ಟ್ ಪಂಡ ಎಂಕುಲು ಜವನಾದಿಗಡ್ ಎಲ್ಲ್ಯ ಎಲ್ಲ್ಯ ಪ್ರಾಯ ಜವನಾದಿಗಡ್ ಪಿಲಿಟ್ ನಲಿಪುನಗ ತೂಯೆರೆ ಪೋದು ಒಂಜಿ ಇಂಟರೆಸ್ಟ್ ಬತ್ತುಂಡು. ಅಂಚನೆ ಎಂಕ್ಲೆಗ್ ಎಂಕಲ್ನ ಬಾವೆರ್ನಕುಲು ಪೂರ ಪಿಲಿ ಬಾಬುಡ್ಡೆಡ್ ಪಿಲಿ ಪಾಡ್ದಿನಕುಲು ಪೂರ ಅಂಚ ಅವೆನ್ ಪೂರ ತೂದು ಎಂಕ್ಲೆಗ್ಲ ಒಂಜಿ ಪಿಲಿ ಜಪುಡಾವೊಲಿತ್ತ ಪನ್ಪಿನ ಜವನೆರ್ ಪೂರ ಒಂಜಿ ಎಂಕುಲು ಒಂಜಿ ಪಾತೆರಕತೆ ಮಲ್ತ ಕಾಳಿಚರಣ್ ಅಂಚ ಆ ಇಂಟರೆಸ್ಟ್ ಡ್ ಎಂಕುಲು ಮುಂದುವರಿಯೊಂದು ಪೋಯ. ಯಾನ್ ಸಾದಾರಣ ಒಂಜಿ ಈ ಏಳೆನ್ಮ ವರ್ಷ ಪಾಡ್ದೆ ಕಾಳಿಚರಣ್ ಪಾಡ್ದಿನಿ ರಡ್ಡೆ ವರ್ಷ ಯಾನ್. ಐದ್ ಬೊಕ ಎಂಕ್ ಕಾರ್ ದ ಫ್ರಾಕ್ಚರ್ ಆಂಡ್ ಐದ್ ಬೊಕ ಎಂಕ್ ಪಾಡ್ರೆ ಆಯಿಜಿ ಆಂಡ ಜವನೆರ್ ಪೂರ ಒಂಜಿ ಪಿಲಿತ ವಿಷಯಡ್ ತೆರಿಪಾದ್ ತರಬೇತಿ ಕೊರೊಂದಿತ್ತ ಬತ್ತುದು. ಪಿಲಿವೇಷ ಸ್ಟಾರ್ಟ್ ಆಯಿನಿ ಪನ್ನಗ ಮಸ್ತ್ ವರ್ಷ ದುಂಬು ಈ ಜೋಕ್ಲೆಗ್ ಕೈಕಾರ್ ಬರಂದಿನ ಪೊರ್ತುಡು ಅಪ್ಪೆಲ್ಲು ದೇವಿಗ್ ಒಂಜಿ ಅಪ್ಪೆಗ್ ಪರಕೆ ಪಂಡೆರ್ ದಾಯೆ ಪಂಡ ಎನ್ನ ಮಗೆ ಕೈಕಾರ್ ಸರಿಯಾದ್ ಸರ್ತ ಆಂಡ್ ಪಂದಾಂಡ ಅಪ್ಪೆನ ನವರಾತ್ರಿದ ಸೇವೆಗ್ ಪಿಲಿ ಪಾಡ್ಪವೆ ಪಂದ್ ಅಂಚ ಅವ್ವೆ ಉದ್ದೇಶಕವಾದ್ ಪೂರ ನಡತೊಂದು ಬೈದುಂಡು ನವರಾತ್ರಿಗ್ ಬಣ್ಣ ಪಾಡ್ದ್ ಪೂರ ಪಿಲಿತ ವೇಷ ಪಾಡುನ. ಎಂಕಲ್ನ ಸುರುತ ವರ್ಷ ಎಂಕುಲು ಪಿಲಿ ಪಾಡ್ನಗ ಸುರು ಮಂತಿನಿ ಪಂಡ ಒಂಜಿ ಎನ್ಮ ಒರ್ಂಬ ಜನ ಇತ್ತುದು ಸುರು ಮಂತಿನಿ. ಆಂಡ ಐಡ್ದ್ ಬೊಕ್ಕ ಕ್ರಮೇಣ ಪಿಲಿ ನಲಿಕೆಗ್ ಜಾಸ್ತಿ ಜನ ಬತ್ತುದು ಅಂಚನೆ ಪಿಲಿ ವೇಷಧಾರಿ ಮನ್ಪುನಕುಲು ಜನ ಮಸ್ತ್ ಮಸ್ತ್ ಆಂಡ ಈ ವರ್ಷ 41ನೇ ವರ್ಷಡ್ ಎಂಕಲ್ನ ಒಂಜಿ ಅಚ್ಪ ಪಿಲಿ ಮುಟ್ಟ ಉಂಡು ಈ ವರ್ಷ. ಅಂಚ ಪೋಯಿ ವರ್ಷಲ ನಲ್ಪ ವರ್ಷಲ ಬಾರಿ ವಿಜೃಂಭಣೆಡ್ ಎಂಕುಲು ಮಂತುದು ಆಚರಣೆ ಈ ವರ್ಷಲ ಅಂಚನೆ ವಿಜೃಂಭಣೆ ಆಚರಣೆ ಮನ್ಪೊಡು ಪಂದುಲ್ಲ. ಈ ವರ್ಷ ಒಂಜಿ ಅಚ್ಪ ಪಿಲಿ ಉಂಡು. ಆಂಡ ಎಂಕಲ್ನ ಈ ಪಿಲಿಟ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಪಿಲಿ ನಿಕುಲು ಏರ್ ಪಂದ್ ಕೇಂಡಾಂಡ ವಿಜಯ್ ಪಂದ್ ಪಂಜಿಮುಗೇರ್ದಾರ್ ಉಲ್ಲೆರ್ ಆರ್ ಎಂಕಲ್ನ ಬ್ಲ್ಯಾಕ್ ಟೈಗರ್ ಪಾಡು ಆರ್ನ ಉಂದು 30ನೇ ವರ್ಷ ಪಂಡ ಅರೆಗ್ಲ ಜಾಸ್ತಿ ದಾಲ ಏಜ್ ಆತಿಜಿ. ಆಂಡ ಆರ್ ಎಲ್ಲೆರ್ದಿಂಚಲ ಪಿಲಿ ಪಾಡ್ರೆ ಸುರು ಮಂತುದು ಎಂಕಲ್ನ ಟೀಮ್ ಡೇ ಪಿಲಿ ಪಾಡುನು ಇತ್ತೆ black tiger main ಆಯಿನ ಬ್ಲ್ಯಾಕ್ ಟೈಗರ್ ಪಾಡುನು ಇತ್ತೆ ಎಂಕಲ್ನ ವಿಜಯ್. ಅಂಚ ದುಗ್ನ ಎಚ್ಚ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ಪಂಡ ವಿಜಯ್. ಪಿಲಿ ವೇಷ ಧಾರಣೆ ಮನ್ಪುನೆಡ್ ದುಂಬು ತಯಾರಿ ದಾದ ಪಂದ್ ಪಂಡ ಹಲವು ರೀತಿದ ತಯಾರಿಲು ಉಪ್ಪುಂಡು. ಹಲವು ರೀತಿದ ತಯಾರಿಲು ಉಪ್ಪುಂಡು. ಐಟ್ ನಮ್ಮ ಎಂಚ ಪಂದ್ ಪಂಡ ಸುರುತ ತಯಾರಿ ದಾದ ಪಂಡ ಈ ವರ್ಷ ಏತ್ ಪಿಲಿ ಬೋಡು. ಆ ಪಿಲಿಕ್ ವೇಷ ಪಂಡಿತೆ ಆನ್ ಅಚ್ಪ ಪಿಲಿ ಪಂದ್ ಪಂಡ ಈ ವರ್ಷ ಅಚ್ಪ ಪಿಲಿ. ಆ ಅಚ್ಪ ಪಿಲಿ ಫಸ್ಟ್ ನಮ್ಮ ಏರ್ ಪಂದ್ ನಮ್ಮ ಟೀಮ್ ಡ್ ಕೆಲವು ಪಾಡುನಕುಲು ಉಪ್ಪೆರ್ ಅವೆನ್ ಬುಂಡ ಎಕ್ಸ್ಟ್ರಾ ಏರ್ ಉಲ್ಲೆರ್ ನಮ್ಮ ಜನ ಏತ್ ಈ ಸಲ ಟ್ಯಾಬ್ಲೋ ಗ್ ನಂಕ್ ಏತ್ ಪಿಲಿ ಬೋಡು. ಸುರುಕು ಅವೆನ್ ಐಡ್ದ್ ಬೊಕ್ಕ ಅಕಲ್ನ ಒಂಜಿ ವಸ್ತ್ರ ಬರ್ಪುಂಡು ವಸ್ತ್ರ ಜಾಸ್ತಿ ದಾಲ ಇಜ್ಜಿ ಅವು ಗೊತ್ತಿತ್ತಿನ ಪೂರ ಆಂಡ ಆ ವಸ್ತ್ರದ ಬರ್ಪುಂಡು ಆ ವಸ್ತ್ರ ಬುಡ್ದೆ ಬೊಕ್ಕದ ನೆಕ್ಸ್ಟ್ ತಯಾರಿ ಬರ್ಪುಂಡು ಪಂಡ ಪಿಲಿ ವೇಷ ಎಂಕುಲು ಜಪ್ ಡೌನ್ ಪಂಡ ನಲಿಕೆ ಆ ನಲಿಕೆ ನಲಿಪುನೆಡ್ ದುಂಬು ಮೈಕ್ ರಂಗ್ ಪಾಡೊಡು ಆ ಮೈಕ್ ರಂಗ್ ಪಾಡುನಗ ಐಕೆ ಆಯಿನ ಒಂಜಿ ದೇವೆರೆನ ಒಂಜಿ ಎದುರು ದೀದ್ ಒಂಜಿ ಗಣಪತಿನ ಎದುರು ದೀದ್ ಒಂಜಿ ಊದು ಕಾರ್ಯಕ್ರಮ ಉಪ್ಪುಂಡು. ಐಡ್ದ್ ಬೊಕ್ಕ ಪೂಜೆ ಪೂರ ಮಂತ್ ಒಂಜಿ ಜಂಡ ಮೆರವಣಿಗೆ ಉಪ್ಪುಂಡು. ಐತ ಊದು ಕಾರ್ಯಕ್ರಮದ ಬಗ್ಗೆ ಐಡ್ದ್ ಬೊಕ್ಕ ಆ ಜಂಡೆ ಮೆರವಣಿಗೆದ ದಾದ ಮಹತ್ವ ಪಂದ್ ನಮ್ಮ ಕುರುಸೆರ್ ಪನ್ಪೆರ್. ವೇಷಡ್ ಒಂಜಿ ಊದು ಪಾಡುನ ಒಂಜಿ ಕ್ರಮ ಉಂಡು. ಪಿಲಿ ವೇಷ ಜಪ್ಪುನೆತ ದುಮ್ನಾನಿ ಒಂಜಿ ರಾತ್ರೆಗ್ ದುಮ್ನಾನಿ ರಾತ್ರೆ ಒಂಜಿ ಊದು ಪಾಡುನ ಕ್ರಮ ಅವು ನಿಜವಾದ್ ಪೈಂಟರ್ ನಕುಲು ಬತ್ತುದು ಗಣಪತಿ ದೇವೆರೆಗ್ ಒಂಜಿ ಸುತ್ತೆ ದೀದ್ ಒಂಜಿ ಪೂ ಪಿಂಗಾರನ್ ಪೂರ ದೀದ್ ಒಂಜಿ ಲೋಬನಡ್ ಪೂರ ಒಂಜಿ ಪಿಲಿ ಪಾಡ್ನಕುಲು ಏರ್ ಪೂರ ವೇಷಧಾರಿಲು ಉಲ್ಲೆರ್ ಅಕುಲು ಪೂರ ಒಂಜಿ ಲೋಬನ ಪಾಡ್ದು ಒಂಜಿ ಮನ್ಪುನ ಕ್ರಮ. ಬೊಕ್ಕ ಅಂಚೆನೆ ಆರ್ ಪನ್ಲೆಕನೆ ದುಂಬು ಪೂರ ಮನದಾನಿ ಕಾಂಡೆ ಪಿಲಿ ಜಪ್ಪುನೆತ ಒಂತೆ ಪೊರ್ತು ದುಂಬು ಜಂಡ ಮೆರವಣಿಗೆ ಬರೊಂಡು ಪಿಲಿ ವೇಷದ ಪಾತ್ರಧಾರಿನಕಲ್ನ ಟೊಪ್ಪಿ ಚಟ್ಟಿ ಜಂಡೆ ಉಂದೆನ್ ಪೂರ ತಾಸೆದ ಒಟ್ಟಿಗೆ ಒಂಜಿ ಸುಟ್ಟು ಮೆರವಣಿಗೆ ಬರ್ಪಿ ಐದ್ ಬೊಕ್ಕ ಪಿಲಿ ಜಪ್ಪುಂಡು. ಅಂಚ ಅವು ತಾಸೆದೊಟ್ಟಿಗೆ ಎಂಕುಲು ಒಂಜಿ ಪಂಡ ಎಂಕಲ್ನ ಊರುಡು ಎಂಕುಲು ಓಲು ಆ ಊದು ಕಾರ್ಯಕ್ರಮ ಮನ್ಪುವ ಇಜ್ಜಿಂಡ ಓಲು ನಮ್ಮ ಪಿಲಿ ಪಿದಾಡುಂಡು ಆ ಊರುಡು ನಂಕ್ ಒಂಜಿ ಎಲ್ಯ ಸುತ್ತು. ನಮ್ಕ್ ಏತ್ ದೈವ ಸ್ಥಾನಲು ಉಂಡು, ಏತ್ ದೇವಸ್ಥಾನ ಉಂಡು, ಐತ ಎದುರು ಒಂಜಿ ಪೋದು ಒಂಜಿ ದೇವೆರ್ನ ಒಂಜಿ ದರ್ಶನ ಮಂತೊಂದು ಬತ್ತುದು ಐಡ್ದ್ ಬೊಕ್ಕ ನಮ ರಂಗ್ ಗ್ ಉಂತುನು. ರಂಗ್ ಉಂತುನು ಪಂಡ ಪಿಲಿತ paint. ಅವು ಪಾಡ್ದೆ ಬೊಕ್ಕ ಪೂರ ಮನದಾನಿ ಕಾಂಡೆ ಇತ್ತೆ ಎಂಕುಲು ಒಂಜಿ ಕೆಲವು ಒಂಜಿ ಪತ್ತ್ 12 ವರ್ಷರ್ದಿಂಚ ಡೈರೆಕ್ಟ್ ಟ್ಯಾಬ್ಲೋ ಗೆ ಮಂತೊಂದುಲ್ಲ. ಐಡ್ ದುಂಬು ಇಂಚ ಇಲ್ಲ್ ಇಲ್ಲ್ ನಲಿಪೆರೆ ಪೋವೊಂದುಪ್ಪುನ ಒಂಜಿ ರಡ್ಡ್ ಮೂಜಿ ದಿನಡ್ ದುಂಬು, ಜಲಕದ ರಡ್ಡ್ ಮೂಜಿ ದಿನಡ್ ದುಂಬು ಈ ಊದು ಕಾರ್ಯಕ್ರಮ ಆವೊಂದಿತ್ತುಂಡು. ಐಡ್ದ್ ಬೊಕ್ಕ ಐತ ಮನದಾನಿ ಪಿಲಿ ರಂಗ್ ಪೋದು ಪಿದಾಡೊಂದಿತ್ತುಂಡು. ಆಂಡ ಇತ್ತೆ ಒಂಜಿ 10 12 ವರ್ಷರ್ದ್ ಎಂಕುಲು ಡೈರೆಕ್ಟ್ ಟ್ಯಾಬ್ಲೋ ಪಾಡ್ನಡ್ದಿಂಚ ಒಂಜಿ ದಿನಡ್ ದುಂಬು, ವಿಜಯದಶಮಿದ ಜಲಕದ ಒಂಜಿ ದಿನಡ್ ದುಂಬು ಎಂಕುಲು ಊದು ಕಾರ್ಯಕ್ರಮ ಮಂತುದು ರಂಗ್ ಉಂತುದು ಅವೇ ದಿನ ಕಾಂಡೆ ಆನಗ ನಮ್ಮ ಮುಲ್ಪ ಲೆಕ್ಕದ ಒಂಜಿ ದೇವಸ್ಥಾನಗ್ ಪೋದು ಒಂಜಿ ರಡ್ಡ್ ಇಲ್ಲಡೆ ಪೋದು ನಲಿಕೆ ಮಂತ್ ದ ಬಯ್ಯಾನಗ ಟ್ಯಾಬ್ಲೋ ಗ್ ಪೋ. ಇತ್ತೆ ಪಿಲಿ ಪಾಡ್ನಾಂಡ ಒವ್ವೆ ಒಂಜಿ ತಂಡ ಆವಡ್ ನಮ್ಮಲ ತಂಡ ಆವಡ್ ಅಕ್ಲೆಗ್ ದಾದ ಖರ್ಚು ಉಂಡು ಐಟ್ ದಾದ ಲಾಭ ಉಂಡ ಆಂಡ ಇತ್ತೆ ನಮ್ಮ ಎಂಕುಲು ಇತ್ತೆ ಎಂಕಲ್ನ ನಲ್ಪತ್ತೊಂಜನೆ ವರ್ಷ. ನಲ್ಪ ವರ್ಷ ಪಿರ ಪೋಯ ಪಂದಾಂಡ ಎಂಕುಲು ಅಪಗದ ಖರ್ಚಿಗ್ಲ ಇತ್ತೆದ ಖರ್ಚಿಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು. ಅಪಗ ಒಂಜಿ ಪಿಲಿ ಜಪ್ಡೌನ್ ಪಂಡ ಆ ಟೈಮ್ ಗ್ ಅವು ಖರ್ಚು ಮಲ್ಲ. ಇತ್ತೆದ ಟೈಮ್ ಡ್ ಎಂಕ್ಲೆಗ್ ಈ ಖರ್ಚು ಮಲ್ಲ. ಅಪಗ ಒಂಜಿ ಪೈಂಟರ್ ಗ್ ಒಂಜಿ 25 30 ವರ್ಷ ದುಂಬು ಒಂಜಿ ಪೈಂಟರ್ ಒಂಜಿ ಪಿಲಿಕ್ ಪೈಂಟ್ ಆಕಿಂಡ ಅರೆಗ್ 150 200 ರೂಪಾಯಿ ಇತ್ತೆ. ಇತ್ತೆ ಅವೇ ಪೈಂಟರ್ ಗ್ ರಡ್ಡರೆ 3000. ಐಡ್ ಬೊಕ ತಾಸಿದ ಖರ್ಚಿ. ಐಡ್ ಬೊಕ ಪಿಲಿತ ವಸ್ತ್ರ ಐತ ಚಡ್ಡಿ ಆವಡ್ ಅತ್ತ್ ಎಂಚಿನಲ ಆವಡ್ ಐಕ ಒರಿಯಗ್ ಒರಿ ಒಂಜಿ ಪಿಲಿತ ಖರ್ಚಿ ಇತ್ತೆದ ಕಾಲಡ್ ಮಿನಿಮಮ್ 13 15 ಸಾವಿರ ಒಂಜಿ ಪಿಲಿತ. ಐಡ್ದ್ ಬೊಕ್ಕ ಸೆಪರೇಟ್ ಆದ್ ಪೈಂಟರ್, ಐಡ್ದ್ ಬೊಕ್ಕ ತಾಸೆ. ಅಂಚ ಪನ್ನಗ ಇತ್ತೆದ ಉಂದೆಟ್ ಖರ್ಚಿ ಮಸ್ತ್ ಉಂಡು. ಖರ್ಚಿದಲ ಕಮ್ಮಿ ಇಜ್ಜಿ. ಆಂಡ 10 ವರ್ಷರ್ದಿಂಚ ನಮ ಇತ್ತೆ ಕುಡ್ಲಡ್ ಈ ಪಿಲಿ ವೇಷದ ಒಂಜಿ ತಂಡಲೆನ್ ಪೂರ ತೂಂಡ್ ಬಂದಾಂಡ ಇತ್ತೆ ಎಂಚ ಪಂಡ ಮಸ್ತ್ ಕಮರ್ಷಿಯಲ್ ಆತುಂಡು. ಆಂಡಲ ಜನಕುಲು ಒವ್ವೆ ಒಂಜಿ ತಂಡ ಆವಡ್ ಅಕ್ಲೆಗ್ ಅಕಲ್ನ ಪುದರ್ದ ಉಂದೆಕ್ ಖರ್ಚುನ್ ತೂಯೆರೆ ಆಪುಜಿ. ಇತ್ತೆ ಎಂಕ್ಲೆಗ್ಲ ಆತೆ ಕಾಲಿ ಎಂಕ್ಲೆಗ್ ಉಪ್ಪುನ ರಡ್ಡನೆ ಮದುವೆ. ಎಂಕ್ಲೆಗ್ ಒವ್ಲ ಖರ್ಚು ತೂಯೆರೆ ಆಪುಜಿ. ಆಂಡ ಪಿಲಿ ಜಪ್ಡಾವುನ ಪ್ರತಿ ವರ್ಷಲ ಜಪ್ಡಾವ ಐಟ್ ಲಾಭ ಉಂಡ ನಷ್ಟ ಉಂಡ ಎಂಕ್ಲೆಗ್ ಗೊತ್ತಿಜ್ಜಿ. ಆಂಡ ಪ್ರತಿ ವರ್ಷಲ ಎಂಕಲ್ನ ಜವನೆರ್ ಪೂರೆರ್ಲ ಪೂರ ಪಿಲಿಯಾದ್ ಎಂಕಲ್ನ ಖರ್ಚು ಏತ್ ಪಂದ್ ತೂದು ಈತನೇಟಲ ಕಾಸ್ ಪಾಡೊಂದೆ ಬೈದೆರ್. ಪಂಡ ಐಟ್ ದಾಲ ಲಾಭ ಪಂದಿಜ್ಜಿ. ಆಂಡ ಒಂಜಿ ದಾದ ಪಂದ್ ಪಂಡ ಎಂಕ್ಲೆಗ್ ಉಪ್ಪುನ ಒಂಜಿ ಮರ್ಯಾದಿ ಐಕೋಸ್ಕರ ಆ ಒಂಜಿ ಪಿಲಿ ಜಪ್ಡಾವುನ ಒಂಜಿ ಕ್ರಮ. ಆಂಡ ಖರ್ಚಿದ ಒಂಜಿ ತೂಯೆರೆ ಪೋಂಡ ಆ ಟೀಮ್ ದ ಮಿತ್ತ್ ಅವು ಡಿಪೆಂಡ್ ಆದುಪ್ಪುಂಡು. ಅಕುಲು ಏತ್ ಖರ್ಚು ಮನ್ಪುವೆರ್ ಅಕುಲು ವಾ ಟೈಪ್ ಡ್ ಖರ್ಚು ಮನ್ಪುವೆರ್. ಇತ್ತೆ ಈತೆ ಈತೆ ಪಂದಾಲೆ ಆಂಡ ಸತ್ಯ ದಾದ ಪಂದ್ ಪಂಡ ಇತ್ತೆ ಒಂಜಿ ಪಿಲಿತ ಖರ್ಚು ಮಿನಿಮಮ್ ಒಂಜಿ ಪಿಲಿತ ಖರ್ಚು 15,000 ಮುಟ್ಟ ಒಂಜಿ ಪಿಲಿತ. ಅಂಚನೆ ಅಚ್ಪ ಪಿಲಿ ಪಂದ್ ಪನ್ನಗ ಆಲ್ಮೋಸ್ಟ್ ಒಂಜಿ ಮೂಜರೆ 4 ಲಕ್ಷ ಮುಟ್ಟ ಬರ್ಪುಂಡು ಖಾಲಿ ಪಿಲಿತನೆ. ಐಡ್ದ್ ಬೊಕ್ಕ ಪಿರ ಟ್ಯಾಬ್ಲೋ ಟ್ರಕ್ ಗ್ ಖರ್ಚು ಮನ್ಪೊಡು ಪಿರ ತಾಸೆದ ಕನ್ನ ಪ್ರಭಾವಳಿ ಪೂರ ಸೇರ್ನಗ ಒಂಜಿ ದಾಲಿಜಿನ ಎನ್ಮರ್ದ್ 10 ಲಕ್ಷದ ಖರ್ಚಿ ಒಂಜಿ ಪಿಲಿಕ್. ಆಂಡ ಐಟ್ ನಂಕ್ ಪಿರ ಬರ್ಪುಂಡು ಒರಿಯುಂಡು ಅವು ಖಂಡಿತವಾದ್ ಬೊಕ ನನೊಂಜಿ ವಿಚಾರ ಖರ್ಚಿದ ವಿಷಯ ಪಾತೆರ್ನ ಮನ್ನ ಎಂಕ್ಲೆಗ್ ನೆನಪಿತ್ತಿ ಲಕ್ಕೊಡು. ಒಂಜಿ ಟೈಮ್ ಡ್ ಕಾಲಿಚರಣ್ ತಂಡಡ್ ಅವು ಮೋಸ್ಟ್ಲಿ ಒಂಜಿ ಆಜೇಳು ವರ್ಷ ಆಯ್ಬೊಕ ಆದುಪ್ಪೊಡು 10 ವರ್ಷ ಆಯ್ಬೊಕ ಆದುಪ್ಪೊಡು. ಒಂಜಿ ವರ್ಷ ಪಿಲಿ ಜಪ್ದಾಯೆರೆ ಕೈಟ್ ದಾಲ ಕಾಸ್ ಇಜ್ಜಿ. ಆಂಡಲ ಎಂಕಲ್ನ ಪಿಲಿತ ರಡ್ಡನೆ ಮರ್ಯಾದಿ ಪೋಯೆರೆ ಬಲ್ಲಿ ಪಂದ್ ಪಂದ್ ನಿತ್ಯೆರ್ ಪನ್ಪುನ ಎಂಕಲ್ನ ಒಂಜಿ ಆರ್ ಎಂಕಲ್ನೊಟ್ಟಿಗೆ ಪಿಲಿ ಪಾಡೊಂದಿತ್ತೆರ್ ಎಂಕಲ್ನೊಟ್ಟಿಗೆ ಇಜ್ಜೆರ್ ಆರ್. ಆರ್ ಪಿಲಿ ಪಾಡೊಂದಿತ್ತೆರ್. ಆರ್ ಒಂಜಿ ಮೈಕ್ ಒಂಜಿ ಜಸ್ಟ್ ಒಂಜಿ ಪೈಂಟ್ ಲಕ ಕಲರ್ ಪೂಜಿದ್ ಐತ ಮಿತ್ತ್ ಜರಿ ಪಾಡ್ದ್ ಈ ಟೆಂಪೋಡು ಜನರೇಟರ್ ಹಾ ಜನರೇಟರ್ ಉಂದು ಇಜ್ಜ ಬೊಂಡದ ಗಾಡಿ ಬರ್ಪುನತೆ. ಆ ಬೊಂಡದ ಗಾಡಿದ ಮಿತ್ತುದು ಮರ್ಯಾದಿಗೋಸ್ಕರ ಒಂಜಿ ವರ್ಷ ಕಾಲಿಚ ಪಂಡ ಮರ್ಯಾದಿ ಪಂಡ ಐತಾತ್ ಮಲ್ಲ ಓಲೆ ಇಜ್ಜಿ. ಒಂಜಿ ವರ್ಷ ಇರ್ನ ತತ್ತುನು ಬಂದಾಂಡ ಇರ್ ಪಿರ ಪೋಪುನು ದೇವೆರ್ನ ಲಾಸ್ಟ್ ದ ಉಂದೆಕೆ ಪೋಪ. ಅಂಚ ಒಂಜಿ ವರ್ಷ ಇರ ತಪ್ಪೆರೆ ಬಲ್ಲಿ ಅವು ತಪ್ಪೆರೆ ಬಲ್ಲಿ ಪಂದ್ ಕಾಲಿಚರಂದ ಆ ಟೈಮ್ ಡ್ ಬಂಗ ಬತ್ತಿನ ಟೈಮ್ ಡ್ಲ ಇತ್ತಿನ ಟೈಮ್ ಡ್ಲ ಒಂಜಿ ಪಿಲಿ ಪೋಸುನು ಐಡ್ದ್ ಬೊಕ್ಕ ಎಂಕಲೆನ್ ಆ ಅಪ್ಪೆ ಕೈ ಬುಡ್ತಿಜಿ. ದುಂಬು ಒಂಜಿ ಪಿಲಿ ಜಪ್ಪೊಡು ಪಂಡಾಂಡ ಪಿಲಿ ಜಪ್ಪುನೆತ ದುಮ್ನಾನಿ ಒಂಜಿ ಊದು ಪಾಡ್ನ ಕ್ರಮ ಉಂಡು. ಮಾತಾ ಪಿಲಿ ಪಾಡ್ನ ಸದಸ್ಯೆರ್ಲ ಬೊಕ ಇತರ ಜವನೆರ್ ಪೂರ ಸೇರ್ದ್ ತಾಸೆದಾರೆನ್ ತಾಸೆ ಬೊಟ್ಟುದು ಒಂಜಿ ನಲಿಪುನ ಕ್ರಮ. ಅಂಚಾದ್ ಈ ನಲಿಪುನೇರ್ ದುಂಬು ಪೈಂಟರ್ ನಕುಲು ಬತ್ತುದು ಒಂಜಿ ಗಣಪತಿ ದೇವೆರೆಗ್ ಒಂಜಿ ಸುತ್ತೆ ದೀಯೆರೆ ಉಂಡು. ಪೂ ಪಿಂಗಾರೆನ್ ಪಾಡ್ದ್ ಸುತ್ತೆ ಅಂಚನೆ ಲೋಬನ ಪಾಡ್ನ ಕ್ರಮ ಉಂಡು. ಮಾತಾ ಸದಸ್ಯೆರ್ ಒಂಜಿ ಲೋಬನ ಪಾಡ್ದ್ ನಲಿಪುನು. ಐತೊಟ್ಟಿಗೆ ಇತರ ಜವನೆರ್ಲ ಪೂರ ಸೇರ್ದ್ ಫ್ರೆಂಡ್ಸ್ ನಕುಲು ಪೂರ ಸೇರ್ದ್ ಒಂಜಿ ತಾಸೆ ಬೊಟ್ಟುದು ನಲಿಪುನ ಕ್ರಮ ಪಿಲಿ ಜಪ್ಪುನೇರ್ ದುಂಬು. ಬೊಕ್ಕ ಮನದಾನಿ ಪಿಲಿ ಜಪ್ಪುನು. ಪಿಲಿ ಜಪ್ಪುನೆ ಪೈಂಟ್ ಹಾಕುದು ಪೂರ ಮನದಾನಿ ಪಿಲಿ ಜಪ್ಪುನಗ ಒಂಜಿ ರಕ್ಷಣೆಗ್ ಒಂಜಿ ಕಪ್ಪು ನೂಲು ಬೊಕ್ಕ ಒಂಜಿ ಲಿಂಬು ಅವು ಪಂಡ ಒಂಜಿ ಓಲ ಒಂಜಿ ದೃಷ್ಟಿ ಆಯೆರೆ ಬಲ್ಲಿ ಪನ್ಪಿನ ಉದ್ದೇಶವೇ. ಪಂಡ ಬಣ್ಣ ಪಾಡ್ದ್ ಪಿಲಿ ಜಪ್ಪುನಗ ಒಂಜಿ ಇತರ ಪೂರ ದೃಷ್ಟಿ ಬೂರುಂಡು. ಆ ಉದ್ದೇಶಗ್ ಬೋಡಾದ್ ಪಿಲಿ ಪಾಡ್ದ್ ಬಣ್ಣ ಜತ್ತಿನಕ್ಲೆಗ್ ಒಂಜಿ ಪಿಲಿ ಪಾಡ್ದ್ ಅಗತಿನೆಟಲ ವಾ ಒಂಜಿ ತರದಲ ಬಾಧಕ ಬರ್ರೆ ಬಲ್ಲಿ ಒಂಜಿ ದೃಷ್ಟಿಲ ಬರ್ರೆ ಬಲ್ಲಿ ಅಂಚಾದ್ ಉಪ್ಪುನ ಒಂಜಿ ಲಿಂಬುಲ ಬೊಕ್ಕ ಒಂಜಿ ಕಪ್ಪು ಪಟ್ಟೆ ನೂಲು ಕಟ್ಟುನ ಒಂಜಿ ಕ್ರಮ. ಪಿಲಿ ವೇಷ ಎಂಕುಲು ಜಪ್ಡೌನ್ ದುಂಬು ದುಂಬುದ ದಿನ ಊದು ಕಾರ್ಯಕ್ರಮ ಬಂದೀಪ. ಆ ಊದು ಕಾರ್ಯಕ್ರಮ ದಾದ ಬಂದು ಪಂಡ ಗಣಪತಿ ದೇವೆರೆನ್ ದುಂಬಗ್ ದೀದ್ ಇತ್ತೆ ಒವ್ವೇ ಒಂಜಿ ನಮ್ಮ ಬೇಲೆ ಮನ್ಪುನ ಗಣಪತಿ ದೇವೆರೆನ್ ದುಂಬಗ್ ದೀಪ. ಅಂಚನೆ ಊದು ಕಾರ್ಯಕ್ರಮಗ್ಲ ಗಣಪತಿ ದೇವೆರೆನ್ ದುಂಬಗ್ ದೀದ್ ಒಂಜಿ ಲೋಬನ ಸೇವೆ, ಲೋಬನದ ಸೇವೆ ಅವು ಒಂಜಿ ಮಂತುದು ಐಡ್ದ್ ಬೊಕ್ಕ ಎಂಕುಲು ಉಂದು ಜಂಡ ಮೆರವಣಿಗೆ ಪೋದು ಜಂಡ ಮೆರವಣಿಗೆ ಆಯಿ ಬೊಕ್ಕ ಪಿಲಿ ರಂಗ್ ಗುಂತುಂಡು. ಆಂಡ ಊದು ದಾದ ಬಂದು ಬಂದು ಪಂಡದ ಒಂಜಿ ಗಣಪತಿನ ಎದುರು ದೀದ್ ಒಂಜಿ ಪೂಜೆ ಮನ್ಪುನ ಲೋಬನದ ಸೇವೆ ಮನ್ಪುನಂಚಿಂದ ಪೂಜೆ. ಐಡ್ದ್ ಬೊಕ್ಕ ಈ ಊದು ಕಾರ್ಯಕ್ರಮಡೆ ಒಂಜಿ ಪಿಲಿ ಪಿದಾಡ್ನ ಒಂದು ಮನದಾನಿ ಪಿಲಿ ಪಿದಾಡ್ನಾಗ ಪಿಲಿಕ್ ಒಂಜಿ ಕಪ್ಪು ನೂಲು ಕಟ್ಟುವ. ಕಪ್ಪು ನೂಲು ಕಟ್ಟುವ ದಾದ ಬಂದು ಪಂಡ ಒಂಜಿ ದೃಷ್ಟಿಗೋಸ್ಕರ. ಒವ್ವೇ ಒಂಜಿ ಕೆಟ್ಟ ದೃಷ್ಟಿ ಉಪ್ಪಡ್ ಅವು ಬೋಡಿತ್ತುಂಡ ಪಿಲಿ ಜಪ್ದಾವನ ತಂಡಗಾದುಪ್ಪಡ್ ಅತ ಸದಸ್ಯಗಾದುಪ್ಪಡ್ ಅತನ ಪಿಲಿ ಜಪ್ಪುನ ಜಾಗೆಗಾದುಪ್ಪಡ್. ವಾ ರೀತಿಡ್ಲ ನಂಕೊಂಜಿ ಕೆಟ್ಟ ದೃಷ್ಟಿ ಉಪ್ಪೆರೆ ಬಲ್ಲಿ ಪನ್ಪುನ ಕಾರಣಗ್ ಒಂಜಿ ಕಪ್ಪು ನೂಲುಲ ಐಡ್ದ್ ಲಿಂಬೆ ಕುಂಡಿಲ. ಉಂದೆನ್ ರಡ್ಡೆನ್ ಒಂಜಿ ಲಿಂಬೆ ಪುದರ್ತದ ಪಂಡ ದೃಷ್ಟಿ ಬೂರನ್ಲಕ ಉಂದು ಮಂತುದು ಪಿಲಿ ಪಿದಾಡ್ನ. ಆಂಡ ಊದು ಕಾರ್ಯಕ್ರಮ ಮುಖ್ಯವಾದ ಇತ್ತೆದ ಊದು ಕಾರ್ಯಕ್ರಮಗ್ ಎಂಕುಲು ಅವೆನ್ ಚೂ ಮಸ್ತ್ ಡಿಫರೆಂಟ್ ಆದ್ ಮನ್ಪುವೆರ್ ಪಂಡ ನಂಕ್ ಸಪೋರ್ಟ್ ಮನ್ಪುನಕುಲು ಮಸ್ತ್ ಜನ ಉಲ್ಲೆರ್ ಪಿದಯ್ಡ್. ಅಕ್ಲೆನ ಒಂಜಿ ಪೂರ ಒಟ್ಟುಗೆ ಸೇರದ್ ಒಂಜಿ ಲೆತ್ತುದು ಅಕ್ಲೆಗ್ ಒಂಜಿ ಸನ್ಮಾನ ಮನ್ಪುನಂಚಿಂತ ಕಾರ್ಯಕ್ರಮಲೇ ಇತ್ತೆ ಎಂಕುಲು ಆ ಊದು ಕಾರ್ಯಕ್ರಮಡೆ ಮನ್ಪುವ. ಪಂಡ ಪೂಜೆ ಪೂರ ಆದ್ ಅಕ್ಲೆನ್ ಲೆತ್ತುದು ಪಿಲಿ ಜಪ್ಪುನೆಡ್ ದುಂಬು ರಂಗ್ ಗುಂತುನೆಡ್ ದುಂಬು ಒಂಜಿ ನಲಿಕೆ. ಆ ನಲಿಕೆಡ್ ಪಿಲಿ ಧಾರಣೆ ಮನ್ಪುನಯೆಲ ನಲಿಕೆ ಮನ್ಪುವೆ ಐತೊಟ್ಟಿಗೆ ಆರ್ಗನೈಸರ್ ಲ ಮನ್ಪುವೆರ್ ಪ್ಲಸ್ ಏರ್ ಜವನೆರ್ ಪೂರ ಉಲ್ಲೆರ್ ಅಕುಲು ಒಂಜಿ ಪಿಲಿ ನಲಿಪುವೆರ್. ಐಡ್ದ್ ಬೊಕ್ಕ ರಂಗ್ ಗುಂತುವೆರ್ ಅಕುಲು. ಆಂಡ ಆ ಕಾರ್ಯಕ್ರಮಗ್ ನಮ್ಮ ಅತಿಥಿಗಳ್ಲ ಬರ್ಪೆರ್ ಭಾಗಿಯಾಪೆರ್ ದಾಯೆ ಅಕ್ಲೆಗ್ಲ ಒಂಜಿ ಎಂಕ್ಲೆಗ್ ಒಂಜಿ ಅಕುಲು ಸಪೋರ್ಟ್ ಮಂತುಪ್ಪುವೆರ್. ಆ ಟೈಮ್ ಡ್ ಅಕ್ಲೆನ್ ಲೆಪ್ಪುನಂಚಿಂತ ಇಜ್ಜಿ ಪಂಡ ಪಿಲಿ ಪಂಡ ಪಂಡ ಒಂಜಿ ಅಕಲ್ನ ಇಲ್ಲಗ್ ಪೋಡು ಇಜ್ಜಿ ಪಂಡ ಒಂಜಿ ಕಡೆಟ್ ಅಕ್ಲೆಗ್ ಪಿಲಿ ನಲಿಕೆ ತೋಜಾವ್. ಆಂಡ ಈ ಊದು ಕಾರ್ಯಕ್ರಮ ಬತ್ತಿನ ಒಂಜಿ ಕಾರ್ಯಕ್ರಮಗಳ ಬತ್ತಿಲಕ ಆಪುಂಡು ಅಂಚನೆ ಎಂಕಲ್ನ ಪಿಲಿ ನಲಿಕೆದ ಒಂಜಿ ನಲಿಕೆಲ ತೂಯಿಲಕ ಆಪುಂಡು. ಬೊಕ್ಕ ಎಂಕ್ಲೆಗ್ ಒಂಜಿ ಅಕುಲು ದಾಲ ಕೊರ್ನೆಗ್ ಎಂಕುಲು ಅಕ್ಲೆಗ್ ಒಂಜಿ ಸಾಲ ಮೊಮೆಂಟಮ್ ಪೂರ ಒಂಜಿ ಸನ್ಮಾನ ಮನ್ಪು. ಉಂದು ಮೈನ್ ಆದ್ ಊದು ಕಾರ್ಯಕ್ರಮ. ದುಂಬು ಇತ್ತಿನ ಊದುಗ್ಲ ಇತ್ತೆದ ವ್ಯತ್ಯಾಸ ದಾದ ಪಂಡ ದುಂಬು ಖಾಲಿ ಪೂಜೆ ಮಂತುದು ಉಂದು ಮಂತೊಂದಿತ್ತ ಇತ್ತೆ ಒಂತೆ ಸಭಾ ಕಾರ್ಯಕ್ರಮ ಲಕ ಪಿಲಿಟ್ ಕೆಲವು ನಮೂನೆದ ಪಿಲಿ ಉಂಡು. ಆ ಪೇಂಟ್ ದ ಬಗ್ಗೆ ಇಡ್ಲ ಕೆಲವು ನಮೂನೆದ ಬಣ್ಣ ಉಪ್ಪುಂಡು. ಚಿಟ್ಟೆ ಪಿಲಿ, ಪಟ್ಟೆ ಪಿಲಿ, ಬೊಕ್ಕ ಚಿಟ್ಟೆಡ್ಲ ಕೆಲವು ನಮೂನೆದ ರನ್ನಿಂಗ್ ಚಿಟ್ಟೆ, ಬೊಕ್ಕ ಬೇತೆ ಬೇತೆ ನಮೂನೆದ ಚಿಟ್ಟೆ ಉಂಡು. ಅಂಚಾದ್ ಈ ಪಿಲಿಟ್ಲಂಚೆನೆ ಮಂಜಲ್ ಕಲರ್ ದ ಬಣ್ಣ ಬೊಕ್ಕ ಪಚ್ಚೆ ಕಲರ್ ದ ಬಣ್ಣ ಅಂಚೆನೆ ಕಪ್ಪು ಪಿಲಿತ ಬಣ್ಣ ಉಂಡು ಎಂಕ್ಲೆ ದುಂಬು ಪೈಂಟರ್ ರಾಮೇರ್ ಪಂಡೆರ್. ಅಂಚಾದ್ ಉಪ್ಪುನಗ ಆ ಪೊರ್ತುಡು ರಾಮೇರ್ ಎಂಕ್ಲೆಗ್ ಪಿಲಿತ ಪೈಂಟ್ ಮಲ್ಪುನಗ ಒಂಜಿ ಒಂತೆ ನಲಿಪುನಕ್ಲೆಗ್ ನಿಕ್ಕ್ ಒಂಜಿ ಕಪ್ಪು ಬಣ್ಣ ಪಾಡ್ಗ ಪಂದ್ ಅಂಚ ಎಂಕ್ ಕಪ್ಪು ಪೈಂಟ್ ಹಾಕುದು ಕಪ್ಪು ಪಿಲಿ ಪಾಡಿಯೆರ್. ಅಂಚ ಆ ಪೊರ್ತುಡು ಯಾನ್ ಕಪ್ಪು ಬಣ್ಣದ ಪೈಂಟ್ ಹಾಕುದು ಕಪ್ಪು ಪಿಲಿ ಪಾಡಿಯೆ. ಅಂಚಾದ್ ಉಪ್ಪುನಗ ಆ ಪೊರ್ತುಡು ಮಂಗಳೂರು ದಸರಾ ಕುದ್ರೋಳಿದ ನೆಟ್ಟ್ ಫಸ್ಟ್ ಕಪ್ಪು ಪಿಲಿ ಬ್ಲ್ಯಾಕ್ ಟೈಗರ್ ಪಂಡ 1983 ನಾಲ್ಕು 84 ಪಿಲಿತ ವಿಷ ಜಪುಡದ ಫಸ್ಟ್ ದ ಅಪಗನೆ ಯಾನ್ ಕಪ್ಪು ಪಿಲಿ ಪಾಡ್ದ್ ಅವೇ ಆ ಕಪ್ಪುದ ರಂಗ್ ಪಾಡ್ದ್ ಪಿಲಿ ಜಪುಡಾಯೆ ಅವೇ ವರ್ಷಡ್ ಸುರುತ ವರ್ಷಡ್. ಬೊಕ್ಕ ರಡ್ಡನೆ ವರ್ಷಡ್ ಎಂಕುಲು ಕಾಲಿಚರಂದ ಪಂಡ ಈ ಪಿಲಿ ತೂದು ಬಾಕಿ ಇತರ ಜನಕುಲ್ಲ ಎಂಕುಲು ಕಾಲಿಚರಂಡ ಪಿಲಿ ಪಾಡುವ ಪನ್ಪಿನ ಜನ ದುಂಬತ್ತೆರ್. ಅಂಚಾದ್ ಉಪ್ಪುನಗ ಸದಸ್ಯೆರ್ ಜಾಸ್ತಿ ಆಪಿನೇಕ್ ರಡ್ಡ್ ಸಟ್ ಪಿಲಿ ಜಪುಡಾಯ ಎಂಕುಲು ರಡ್ಡನೆ ವರ್ಷಡ್. ಅಪಗ ಆ ಕಾಲಡ್ ಜಪುಡಾವನ ಪೊರ್ತುಡು ಕಾಸುಗಳ ಬಂಗ ಇಲ್ಲ್ ಇಲ್ಲ್ ನಲಿಪೆರೆ ಪೋವಂತ. ಆ ಕಾಲಡ್ 2 ರೂಪಾಯಿ 3 ರೂಪಾಯಿ 5 ರೂಪಾಯಿ ಆ ಕಾಲಡ್ ಅವು ಮಲ್ಲ ಆ ಪೊರ್ತುಡು. ಸಾಧಾರಣ ಎನ್ಮನೆ ಕಾಸು ಕೊರ್ತಿನಲ ಉಂಡು ಆ ಪೊರ್ತುಡು. ಆಂಡಲ ಎಂಕುಲು ಬುಡ್ತುಜ ಅಪ್ಪೆನ ಒಂಜಿ ನೆಕ್ಕ್ ಬೋಡಾದ್ ಪಂದ್ ಆ ಎನ್ಮನೆಲ್ನ ಸ್ವೀಕಾರ ಮಲ್ತುದ. ಆಂಡ ಆ ಕಾಲದ ಪಿಲಿ ಇನಿ ಏತ್ ಬದಲಾವಣೆ ಬೈದುಂಡು ಪಂಡಗ ಸಾಧಾರಣ ಒಂಜಿ ಮಂಗಳೂರು ದಸರಾಡ್ ಒಂಜಿ ರಡ್ಡನೆ ಸ್ಥಾನಡ್ ಉಂಡು ಕಾಲಿಚರಣ್. ಅಪಗ ದುಂಬು ದುಂಬುದ ಸದಸ್ಯೆರ್ನಕುಲು ಎಂಕುಲು ದುಂಬು ಅವ ಪೊರ್ತುಡು ಮಲ್ತಿದಿನ ಶ್ರಮ ಇನಿಕ್ ಕಾಲಿಚರಣ್ ರಡ್ಡನೆ ಸ್ಥಾನ ಆದ್ ಇನಿ ಈತ್ ಮಲ್ಲ ಮಟ್ಟಗ್ ಬುಲೆದ್ ಪೋತುಂಡು. ಅವು ಎಂಕ್ಲೆಗ್ ಒಂಜಿ ಮಾತಾ ಸದಸ್ಯೆರೆಗ್ಲ ಒಂಜಿ ಹೆಮ್ಮೆನೆ. ಪಿಲಿಟ್ ಪಂಡ ನಲಿಕೆ ಪಂಡಗ ಅಷ್ಟ ಮೂಜಿ ಫೋಲೋಡ್ಲ ನಲಿಪುವೆರ್ 5 ಫೋಲೋಡ್ಲ ನಲಿಪುವೆರ್ ಬೊಕ್ಕ ಪಿಲಿಟ್ ಮಂಡೆ ಪಾಡ್ದ್ ಇಡೀ ಪಿಲಿತ ಒಂಜಿ ಧರಣಿ ಮಂಡಲದ ಒಂಜಿ ನಲಿಕೆ ಉಂಡು. ಧರಣಿ ಮಂಡಲದ ಅವು ಪಿಲಿಟ್ ಒಂಜಿ ಅಪ್ಪೆ ಪಿಲಿ ಪಂದ್ ಉಂಡು. ಆ ಪಿಲಿ ಮಂಡೆ ಪಾಡ್ದ್ ಬಾಕಿದ ಪಿಲಿನಕ್ಲೆನ್ ಪೂರ ಒಂಜಿ ಮಿರೆ ಇಂದ್ ಕೊರ್ದು ಪೇರ್ ಕೊರ್ದು ಒಂಜಿ ಧರಣಿ ಮಂಡಲ ಮಲ್ತುದು ಒಂಜಿ ನಲಿಪುನ ಒಂಜಿ ಪೊರ್ಲುಂಡು. ಆ ಪೊರ್ತುಡು ಆ ಕಾಲಡ್ ಎಂಕುಲು ಪಿಲಿ ಜಪುಡಾವುನ ಪೊರ್ತುಡು ಸಾಧಾರಣ ಪಲ್ಟಿ ಆಕುನ ಪೂರ ಒಂಜಿ ಕ್ರಮ ಉಂಡು ತೇಲ್ ಬಗ್ಗದ್ ಕಾಸ್ ದೆಪ್ಪುನ ಅಂಚ ಈ ನೀರುದ ಕಾಯಿನ್ ಡಾಲರ್ ದೀತೆರ್ ಆ ಡಾಲರ್ ನು ತೇಲ್ ಬಗ್ಗದ್ ದೆತ್ತುದು ತೋಜಾದ್ ಕೊರೊಡು ಪಿಲಿ ಪಾಡ್ನಕುಲು ಬೊಕ ಲಿಂಬು ದರ್ಪುನ ಸಾಧಾರಣ ಆ ಕಾಲಡೇ ಲಿಂಬು ಸಾಧಾರಣ ಒಂಜಿ ಕುರುವೆ ಲಿಂಬು ಬುಡ್ದಿತ್ತೆರ್ ಆ ಪೊರ್ತುಡು ಯಾನ್ ಒರಿಯೆ ಇಡೀ 50 100 ಲಿಂಬೆ ಬೆಳಿನ್ ಒರಿಯೆ ಮಂಡೆಡ್ ಹಾಕುದು ಪುಡತುದು ತೋಜಾದ್ ಕೊರ್ತೆ ಆ ಪೊರ್ತುಗೆ. ಬೊಕ್ಕ ಈ ಪಲ್ಟಿ ಅಪಗ ಈ ಪಿರ ಪಲ್ಟಿ ಪನ್ಪಿನ ಬಾರಿ ಕಮ್ಮಿ ಇತ್ತಿನಿ ಎದುರು ಪಲ್ಟಿ ಇತ್ತುಂಡು ಆ ಪೊರ್ತುಡು ಎದುರು ಪಲ್ಟಿ ಪೂರ ತೇಲ್ ಬಗ್ಗುನ ಕೈಟ್ ಸ್ಟೆಪ್ ದೀದ್ ನಡಪುನ ಪತ್ತುನ ಯಾನೆ ಮಲ್ತೊಂತೆ. ಬೊಕ್ಕ ಎಂಕಲ್ನ ಇತರ ಪಿಲಿ ಎಲ್ಯ ಎಲ್ಯ ಪಿಲಿಲ ಒಂಜಿ ಐಕ್ ಬೆಂಬಲ ಆದ್ ತೇಲ್ ಬಗ್ಗೊಂತೆರ್. ದುಂಬು ಒಂಜಿ ಪಿಲಿ ಪಾಡ್ನ ಪೊರ್ತುಡು ಪಿಲಿತ ಪೈಂಟ್ ಎಂಚ ಇತ್ತುಂಡು ಪನ್ನಗ ಆ ಪೊರ್ತುಡು ಪಜ್ಜಿ ಕಡೆದ್ ಐಕ್ ತೆತ್ತಿದ ಬೊಲ್ದುದ ಮಿಶ್ರಣ ಮಲ್ತುದು ಪೈಂಟ್ ಪಾಡೊಂತ ಆ ಪೊರ್ತುಡು ರಾತ್ರೆ ಆಕಿನ ಪೈಂಟ್ ಮನದನಿ ಕಾಂಡೆ ಆಂಡಲ ನುಗ್ಗೊಂತಿಜಿ ಸಾಧಾರಣ ಒಂಜಿ ಕನಿಷ್ಠ ನುಂಗೋಡಾಂಡ ಒರ್ಂಬ 10 ಗಂಟೆ ಆಪುಂಡು ಪಿಲಿ ಜಪ್ಪುನ ಪೊರ್ತು. ಇತ್ತೆ ಏತ್ ಬದಲಾವಣೆ ಆತುಂಡು ಪನ್ನಗ ಇತ್ತೆದ ಪೈಂಟ್ ಈ ಅಂಗಡಿಡ್ ಪೂರ ಡೈರೆಕ್ಟ್ ಕಂಪಿಗ್ ಪೈಂಟ್ ಹಾಕುವೆರ್ ಸಾಧಾರಣ 3 ಗಂಟೆ 4 ಗಂಟೆ ರಾತ್ರಿಡ್ ಸಾಧಾರಣ ನುಂಗುಂಡು ಆತ್ ಬದಲಾವಣೆ ಪೂರ ಬೈದುಂಡು. ಪೂರ ಪೈಂಟ್ ಒಂಜಿ ಪೈಂಟ್ ಹಾಕುಂಡ ಅವು ಸಾಧಾರಣ ಪೋವೊಂತಿಜಿ ಅವೆನ್ ಒಂಜಿ ಪಿಲಿ ಅಗತುದು ಅವೆನ್ ದೆಪ್ಪೊಡಾಂಡ ಏತೊಂಜಿ ಕಷ್ಟ ಬರೊಂತ ಪನ್ನಗ ಲಾಸ್ಟ್ ಈ ತಾರೆದೆಣ್ಣೆ ಚಿಮ್ನೆಣ್ಣೆ ಕುಂಟು ಪತ್ತುದಿಂಚ ತಿಕ್ಕುಂಡಲ ಆ ಪೈಂಟ್ ಪೋಂಡಲ ಐಕ್ ಅಚ್ಚಿ ಆತ್ ಬುಡೊಂತುಜಿ ಆತೊಂಜಿ ಸ್ಟ್ರಾಂಗ್ ಇತ್ತುಂಡು. ಇತ್ತೆದ ಪೈಂಟ್ ಪನ್ನಗ ಸಾಧಾರಣ ಪಿಲಿ ಜತ್ತುದು ಒಂತೆ ಪೊರ್ತಾನಗ ಈ ಪೈಂಟ್ ಪೂರ ಪುಡಾದ್ ಪೋದಾಪುಂಡು. ಪಿಲಿತ ಮರ್ಯಾದಿ ಆಕ್ಚುಅಲಿ ದಾದವನು ಪಂಡಂಡ ಐಟ್ ಉಪ್ಪುನು ನಿಜವಾಯಿನ ಮೂಜಿ ಮರ್ಯಾದಿ ಖಾಲಿ ಉಪ್ಪುನು. ಸುರುತ ಮರ್ಯಾದಿ, ರಡ್ಡನೆ ಮರ್ಯಾದಿ, ಮೂಜನೆ ಮರ್ಯಾದಿ. ಐರ್ದ್ ಬೊಕ್ಕದ ವರ್ಷಗ್ ಟ್ಯಾಬ್ಲೋ ದಕುಲು ಸ್ಥಾನಡ್ ಉಪ್ಪುವೆರ್ ನಾಲ್ನೆ ಸ್ಥಾನ ಐನ್ನೆ ಸ್ಥಾನ ಆಂಡ ಮರ್ಯಾದಿ ಪನ್ಪುನ ಉಪ್ಪುನ ಖಾಲಿ ಮಂಗಳೂರು ದಸರಾದ ಮೂಜಿ. ಸುರುತ ರಡ್ಡನೆತ ಪ್ರಥಮ ದ್ವಿತೀಯ ತೃತೀಯ. ಅವು ಮರ್ಯಾದಿ ಏಪ ಪಂದ್ ಪನ್ನಗ ದೇವೆರ್ನ ಜಲಕ ಆದಾಯ ಬೊಕ್ಕ ಅವು ಕೊರ್ಪುನಂಚಿಂತ ಮರ್ಯಾದಿ. ಅವು ಮರ್ಯಾದಿ ಎಂಚ ತಿಕ್ಕುನು ಒಂಜಿ ತಂಡಗ್ ಪಂದ್ ಪಂಡ ಅಕುಲು ವೇಷಧರಣೆ ಪಾಡ್ದ್ ಅಕಲ್ನ ಸೇವೆ ಅಪ್ಪೆಗ್ ಏತ್ ವರ್ಷರ್ದಿಂಚ ಕೊರೊಂದುಲ್ಲೆರ್ ಐತ ಮಿತ್ತ್ ಆಧಾರ ಆಪುಂಡು. ಇತ್ತೆ ಎಂಕುಲು 1983 84 ಗು ಸುರು ಪಿಲಿ ಜಪ್ದಾನಗ ಎಂಕ್ಲೆಗ್ ಇತ್ತೆ ಉಪ್ಪುನ ಮರ್ಯಾದಿ ಇತ್ತಿಜಿ ಪಂಡ ರಡ್ಡನೆ ಮರ್ಯಾದಿ ಇತ್ತಿಜಿ. ಅಪಗ ಇತ್ತಿನ ಮರ್ಯಾದಿ ಬೇತೆ ಎಂಕ್ಲೆಗ್ ದಾಯೆ ಪಂಡ ಅಪಗ ಉಂದು ಇತ್ತಿಜಿ ಪಂಡ ಉಪ್ಪುನೆ ಮೂಜಿ ಮರ್ಯಾದಿ ಎಂಕುಲು ಒವು ಒಂಜಿ ಉಂದೆಟ್ ಇತ್ತ. ಆಂಡ ನಡುಟು ವರ್ಷ ವರ್ಷ ಆನಗ ಕೆಲವು ಸಂಸ್ಥೆದಕುಲು ತಂಡದಕುಲು ಪಿಲಿ ದೇವೆರೆಗ್ ಸೇವೆ ಕೊರ್ಪುನ ಬುಡ್ದು ಬುಡಿಯೆರ್. ಅಂಚ ಏರ್ ಕಂಟಿನ್ಯೂ ಮಂತೊಂದು ಬತ್ತೆರ್ ಬತ್ತ್ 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 ದ್ ಇತ್ತೆ ಎಂಕುಲು ಮಾತ್ರ ಕಮ್ಮಿಡ್ ಕಮ್ಮಿ ಆಂಡ ಒಂಜಿ 25 ವರ್ಷರ್ದ್ ಮಿತ್ತಗಾಂಡ್ ರಡ್ಡನೆ ಸ್ಥಾನಡೇ ಉಲ್ಲ. ಆ ರಡ್ಡನೆ ಸ್ಥಾನಗ್ ಒರಿಪಾಯೆರೆಗೋಸ್ಕರ ಯಾನ್ ಕಡೀರೆಗ್ ಒಂಜಿ ವಿಷಯ ಪಂಡೆ ಬೊಂಡದ ಗಾಡಿದ ಮಿತ್ತ್ ಸಮೇತಲ ಎಂಕುಲು ಒಂಜಿ ವರ್ಷ ಪಿಲಿ ಉಂತ್ಕೊಂದು ಅವು ಆ ಮರ್ಯಾದಿಗೋಸ್ಕರ. ಅವು ಎಂಚಿನ ಪಂಡ ದುಂಬು ಇತ್ತೆ ದೇವೆರ್ನ ಇತ್ತೆ ನಮ ರೂಟ್ ಮನ್ಪುವ ಒಯ್ ದುಂಬುದ ರೂಟ್ ಎಂಚ ಇತ್ತ್ಂಡ್ ಪಂಡ ದೇವೆರ್ ಪಿರವು ಇತ್ತ್ಂಡ್ ಇತ್ತೆ ದೇವೆರ್ ಎದುರು ಪೋದು. ಇತ್ತೆ ದೇವೆರ್ ಎದುರು ಪೋದಾಯ ಬೊಕ್ಕ ಶಾರದ ಮಾತೆನ ಪಿರವುಡು ಬರ್ಪುನಂಚಿಂತ ಸುರುತ ಮರ್ಯಾದಿ ಪಿಲಿ. ಐರ್ದ್ ಬೊಕ್ಕ ಉಪ್ಪುನು ಕಾಲಿಚರಣ ರಡ್ಡನೆ ಮರ್ಯಾದಿ ಎಂಕಲ್ನ ಪಿರವುಡು ಉಪ್ಪುನು ಮೂಜನೆ ಮರ್ಯಾದಿ. ಆಂಡ ದುಂಬು ಎಂಚ ಇತ್ತ್ಂಡ್ ಪಂಡ ಶಾರದೆ ನ ಸುರುತ ಸ್ಟಾರ್ಟ್ ಓಲ್ ಆಪುಂಡು ಅಪಗ ಐತ ಎದುರು ಇತ್ತಿನ ಸುರುತ ಮರ್ಯಾದಿ ಐತ ಎದುರುಗ್ ಇತ್ತಿನ ರಡ್ಡನೆ ಮರ್ಯಾದಿ ಐತ ಎದುರುಗ್ ಇತ್ತಿನ ಮೂಜನೆ ಮರ್ಯಾದಿ ಪಂಡ ದೇವೆರ್ನ ಎದುರುದ ಸುರುತ ಅವು ಸುರುತ ಮರ್ಯಾದಿ. ಅಂಚ ಇತ್ತೆ ಅವು ಪೋಪಿನ ಸರ್ಕಲ್ ಉಂದು ರೌಂಡ್ ಪೂರ ಚೇಂಜ್ ಆದ್ ಚೂರು ದೇವೆರ್ ಇತ್ತೆ ಎದುರು ಪೋವೊಂದುಂಡು ಅಂಚಾದ್ ಉಪ್ಪುನಗ ಇತ್ತೆ ಮರ್ಯಾದಿದ ಇಂಚಿನ ಎಂಕುಲು ಎದುರು ಇತ್ತ ಇತ್ತೆ ಅವು ದೇವೆರ್ನ ಅಂಚನೆ ಪಿರವು ಬರ್ಪುಂಡು. ಆಂಡ ಸುರುತ ಉಂದೆಟ್ ಉಪ್ಪುನ ಒಂಜಿ ಎಂಕಲೆರ್ದ್ಲ ಒಂಜಿ ಸೀನಿಯರ್ ಉಪ್ಪುನ ಪಿಲಿ ಐರ್ದ್ ಬೊಕ್ಕದ ಎಂಕಲ್ನ ಕಾಲಿಚರಣ. ಆಂಡ 25 ವರ್ಷರ್ದಿಂಚ ಎಂಕಲ್ನ ರಡ್ಡನೆ ಮರ್ಯಾದಿ ಅಂಚನೆ ಉಂಡು. ಆಂಡ ಈ ಮರ್ಯಾದಿ ಕೊರ್ಪುನ ಏಪ ಅಂದ್ ಪಂಡ ದೇವೆರ್ನ ಜಲಕದ ಟೈಮ್ ಆದಾಯ ಬೊಕ್ಕ ಅವೊಂಜಿ ಕ್ಷೇತ್ರೊರ್ದು ಒಂಜಿ ಪಿಲಿ ಸೇವೆ ಕೊರ್ನಕ್ಲೆಗ್ ಒಂಜಿ ಮರ್ಯಾದಿ ಕೊರ್ಪುನ ಒಂಜಿ ಕ್ರಮ ಐಟ್ ಎಂಕುಲು ರಡ್ಡನೆ ಮರ್ಯಾದಿ ದುಂಬು. ಈ ಪಿಲಿಟ್ ನಮ್ಮ ಇತ್ತೆ ಕುಡ್ಲದ ಪಿಲಿ ಐರ್ದ್ ಬೊಕ್ಕ ಉಡುಪಿದ ಪಿಲಿ. ಈ ರಡ್ಡ್ ಪಿಲಿಲೆಗ್ ಉಪ್ಪುನ ವ್ಯತ್ಯಾಸ ಪಂಡ ಬಾರಿ ಒಂಜಿ ಮಲ್ಲ ವ್ಯತ್ಯಾಸ ದಾದ ಪಂದ್ ಪಂಡ ಇವು ಓಲ ತೂಲೆ ದುಂಬುರ್ದಿಂಚಲ ಉಡುಪಿದ ಪಿಲಿ ಜಪ್ಪುನ ಅಕಲ್ನ ಸಂಸ್ಕೃತಿ ಸುರು ಆತಿನವು ಪೂರ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ. ಅಂಚ ಅಷ್ಟೆಮಿಗ್ ಉಡುಪಿಡ್ ಪಿಲಿ ಬರ್ಪುಂಡು ಅವ್ವೇ ಮಾರ್ನೆಮಿಗ್ ಕುಡ್ಲಡ್ ಪಿಲಿ ಬರ್ಪುಂಡು. ಉಂದು ಮೇಯ್ನ್ ಆಯಿನ ವ್ಯತ್ಯಾಸ ಉಡುಪಿಗ್ಲ ಕುಡ್ಲಗ್. ಪಂಡ ಅವ್ಲು ಅಷ್ಟೆಮಿಗ್ ಪಿಲಿ ಪಾಡುವೆರ್ ಮೂಲು ಮಾರ್ನೆಮಿಗ್ ಪಿಲಿ ಪಾಡುವೆರ್. ಐದ್ ಬೊಕ ಅಕಲ್ನ ರಂಗ್ ಗ್ಲ ನಮ್ಮ ರಂಗ್ ಗ್ಲ. ಇತ್ತೆ ಪಿಲಿ ವೇಷ ಧಾರಣೆ ಮನ್ಪುನಕುಲು ಆವಡ್ ಅತ್ತ್ ತೂಪುನಕುಲು ಆವಡ್ ಪಬ್ಲಿಕ್ ಆವಡ್ ಪ್ರತಿ ಒರಿಯಗ್ಲ ಗೊತ್ತು ಐತ ರಂಗ್ ಗ್ಲ ನಮ್ಮ ರಂಗ್ ಲ ಬಾರಿ ವ್ಯತ್ಯಾಸ. ನಮ ಇಂಚಿನ ಟೋಟಲ್ ಪೈಂಟ್ ಪಾರ್ದ್ ಪಂಡ ಗೊತ್ತಿರುತ್ತೆ ಚಿಟ್ಟೆ ಪಿಲಿ ಉಂಡು ಪಟ್ಟೆ ಪಿಲಿ ಉಂಡು ಪಂಡ ಆ ರೋಮ ಪೂರ ಗೀಸುದು ಉಂದು ಮಂತುದು ಉಂದು ಪಾಡುವ. ಆಂಡ ಅಕಲ್ನ ಎಂಚ ಪಂಡ ಕೆಲವು ಕಡೆಟ್ ಅಕುಲು ರೋಮ ಉಂದು ತಿಕ್ಕಾವೆರ್. ಆಂಡ ನಮ್ಮೆಟ್ ರೋಮ ಪಾಡುದು ಪಂಡ ನಮ್ಮ ಇಂಚಿಂತ ಟೊಪ್ಪಿ ಬರ್ಪುಂಡು ಮೈನ್ ಆದ್. ಅಂಚಿಂತ ಉಂದೆಟ್ ಟೊಪ್ಪಿದ ರೋಮ ಉಂದು ಮಂತ್ ಮನ್ಪುವ ಐತ ಬೊಕ್ಕ ಬಾಕಿದ ಪೂರ ಎಂಚಿನ ಇತ್ತುಂಡಲ ಪೈಂಟೆಡ್ ಉಪ್ಪುಂಡು ಪಂಡ ರಂಗ್ ಡ್ ಉಪ್ಪುಂಡು. ಎಚ್ಚಿದ ಎಂಕುಲು ಬುಡ್ಪ ಚಿಟ್ಟೆ ಬುಡ್ಪುವನ ಪಟ್ಟೆ ಬುಡ್ಪುವನ ಬ್ಲ್ಯಾಕ್ ಪಾಡುವನ ಅವು ಪೂರ ರಂಗ್ ಡ್ ಉಪ್ಪು. ಐರ್ದ್ ಬೊಕ್ಕ ಚಡ್ಡಿದ ವ್ಯತ್ಯಾಸ. ನಮ್ಮ ವಿ ಶೇಪ್ ದ ಚಡ್ಡಿ ಪ್ರತಿ ಒಂಜಿ ಪಿಲಿದಕುಲು ವಿ ಶೇಪ್ ದ. ಅಕಲ್ನ ಇಂಚಿನ ಒಂದ್ ಪಂಡ ಚೂರು ಮಲ್ಲ ಚಡ್ಡಿ ಉಂದು ಬತ್ತುದು ಬೊಕ ಅಕಲ್ನ ಎಕ್ಸ್ಟ್ರಾ ಬೀಲಲ ಬರ್ಪುಂಡು. ಆಂಡ ಮಂಡೆ ಅಕಲ್ನ ಟೊಪ್ಪಿಲ ಅತೆ ಟೊಪ್ಪಿ ಇತ್ತೆ ನಮ ಒಂಜಿ ಪೊರ್ಲು ಮಂತಿದೆ ನಮ್ಮ ಈ ಮಂಡೆ ಉಂದು ಟೊಪ್ಪಿ ಮನ್ಪುವ ಉಂದೆತ ಮೋಲ್ಡಿಂಗ್ ಬೇತೆ ಆ ಉಡುಪಿದಕಲ್ನ ಟೊಪ್ಪಿದ ಉಂದೆತ ಮೋಲ್ಡಿಂಗ್ ಬೇತೆ. ಐರ್ದ್ ಬೊಕ ನಲಿಕೆಡ್ಲ ಚೂರು ವ್ಯತ್ಯಾಸ ಉಂಡು ತಾಸೆಡ್ಲ ವ್ಯತ್ಯಾಸ ಉಂಡು. ನಲಿಕೆಡ್ ಅಕಲ್ನ ಅವ್ಲು ಒಂಜಿ ಸ್ಟೆಪ್ ದ ನೆತ್ತ ರಡ್ಡ್ ಸ್ಟೆಪ್ ದ ಮೂಲು ನಮ್ಮ ಕೆಲವು ವ್ಯತ್ಯಾಸ ಸ್ಟೆಪ್ ಲು ಉಂಡು. ಅವ್ಲು ಧರಣಿ ಮಂಡಲ ಇಜ್ಜಿ ಮೂಲು ಧರಣಿ ಮಂಡಲ ಉಂಡು. ಅಂಚಾದ್ ಉಪ್ಪುನಗ ಈತ್ ವ್ಯತ್ಯಾಸಲು ನಮ್ಮ ಉಡುಪಿಗ್ಲ ಕುಡ್ಲಗ್ಲ ಉಂಡು ಆಂಡ ಮೇಜರ್ ಆಯಿನ ವ್ಯತ್ಯಾಸ ದಾದ ಪಂಡ ಅವ್ಲು ಅಷ್ಟೆಮಿ ಮೂಲು ಮಾರ್ನೆಮಿ. ದುಂಬು ಆ ಕಾಲಡ್ ಪಿಲಿ ಪಾಡ್ನ ಪೊರ್ತುಡು ಇನಿ ಜಪ್ಪುನೇರ್ದ್ ಒಂಜಿ ತಿಂಗೊಲುರ್ದು ದುಂಬು ಒಂಜಿ ಡಬ್ಬೆ ಬತ್ತುದು ಮಾತ ಪಿಲಿಕ್ಲೆಗ್ಲ ಒಂಜಿ ಟ್ರೈನಿಂಗ್ ಕೊರೊಂಡು ಒಂಜಿ ತಿಂಗೊಲುರ್ದು ದುಂಬು ಡಬ್ಬೆ ಬೊಟ್ಟುದು ಪೂರ ನಲಿಪುನು ಪಿಲಿ ಪಾಡ್ನಕುಲು ಐಟ್ ಏರ್ ಎಡ್ಡೆ ಎಡ್ಡೆ ನಲಿಪುವೆರ್ ಅಕ್ಲೆನ ಒಂಜಿ ಸೆಲೆಕ್ಷನ್ ಮಲ್ತುದು ಪಿಲಿ ಪಾಡ್ಪವೊನು ಆ ಪೋಲಗು ತಕ್ಕ ಒಂಜಿ ನಲಿಕೆ ಆ ಆ ಉಂದು ಪೂರ ತೂದು ಒಂಜಿ ಪಿಲಿ ಪಾಡ್ಪವೊನು. ಇತ್ತೆದ ಪಂಡ ಎಂಚಿನ ಗೊತ್ತುಂಡೆ ಇತ್ತೆದ ಪಂಡ ಪಿಲಿ ಪಾಡ್ದು ಒಂಜಿ ಅನುಭವ ಮಸ್ತ್ ಇತ್ತಿನಕುಲು ಅಕ್ಲೆಗ್ ದಾಲ ಟ್ರೈನಿಂಗ್ ದಾಲ ಬೊರ್ಚಿ ಪಿಲಿ ಪಾಡ್ದ ರಡ್ಡ್ ದಿನ ದುಂಬುಲ ದಾಲ ಅಕ್ಲೆಗ್ ದುಂಬು ಪಾಡ್ದಿನ ವಿದ್ಯೆನೆ ಇತ್ ಮಲ್ತ್ ತೋಪವೊನು. ಬೊಕ್ಕ ಕೆಲವು ಇತ್ತೆ ಪಂಡ ಎಂಚಿನ ಗೊತ್ತುಂಡೆ ಪಿಲಿ ಮಂಗಳೂರು ದಸರಾಡ್ ಪಿಲಿ ಪಾಡಂದೆಲ ಇತರ ಜವನೆರ್ ನಲಿ ಅವೇ ಗೊಬ್ಬುಡು ನಲಿಪುನಕುಲು ಉಲ್ಲೆರ್ ಇತ್ತೆ ಪೂರ ಟ್ರೈನಿಂಗ್ ದ ಉಂದು ಪೂರ ದಾಲ ತೋಜುಜಿ ಐಟ್. ದುಂಬು ಕುರಿ ಆಕುನ ಪನ್ಪಿನ ಒಂಜಿ ಕ್ರಮ ಇತ್ತುಂಡು ಪಿಲಿ ಒಂಜಿ ಕುರಿ ಅತೆ ಒಂಜಿ ಬಾಯಿಡ್ ಚುಚಿದ್ ಕದತ ಮಿತ್ತ್ ಪೋಡು ಕುರಿ ಆ ಒಂಜಿ ಕ್ರಮ ಇತ್ತುಂಡು. ಕುರಿ ಆಕುನೆರ್ದ್ ದುಂಬು ಇಡೀ ಒಂಜಿ ಪಿಲಿತ ಸಟ್ ಒಂಜಿ ರೌಂಡ್ ಅಪ್ ಪಾಡ್ದ್ ನಲ್ತುದು ಆ ಕುರಿನ್ ಬಚ್ಚ ಬಚ್ಚಾಯೆರೆ ಉಂಡು ಬಚ್ಚದ್ ಬಚ್ಚದ್ ಅವೆನ್ ಕುರಿ ಆಕುನ ಸದಸ್ಯನ್ ಬುಡ್ದು ಬಾಕಿದ ಪಿಲಿತಕುಲು ಪೂರ ಒಂಜಿ ರೌಂಡ್ ಅಪ್ ಇತ್ತುದು ಕುರಿನ್ ಪುಗೆಲ್ಡ್ ಪಾಡ್ದು ಇಂಚ ನಲ್ತುದು ಪತ್ತುದು ಕುರಿನ್ ಬಚ್ಚದ್ ಬೊಕ ಕುರಿ ಆಕುನಾಯಗ್ ಅವೆನ್ ಬುಡ್ದು ಕೊರ್ಪಿನಿ. ಅಪಗ ಆಯೆ ಬೊಕ ಒಂಜಿ ಟೇಬಲ್ ಡ್ ಉಂತುದು ಅತ್ತುಂಡ ಕೆಲವು ಕ್ರಮ ಉಂಡು ಐಟ್ ಟೇಬಲ್ ಉಂತುಲ ಆಕುವೆರ್ ಕೆಲವು ಖಾಲಿ ನೆಲಟ್ಲ ಆಕುವೆರ್ ಆಯಗ್ ಒಂಜಿ ಪಿಲಿತ ಒಂಜಿ ಅನುಭವ ಇತ್ತಿನಾರ್ ಅವೆನ್ ಸರಿ ಮುಷ್ಟಿ ಪತ್ತುಲೆಕ ಒಂಜಿ ಉಂದು ಮಲ್ತುದು ಆಯೆ ಬಾಯಿಡ್ ಚುಚಿದ್ ಸರಿ ತರೆತ ಮಿತ್ತುರ್ದು ಪಾಸ್ ಆದ್ ಪೋಡು ಅವು ಆಯೆ ಒಂಜಿ ಕುರಿ ಆಕಿನ ಕರೆಕ್ಟ್ ಆಂಡ್ ಪಂದ್. ಇತ್ತೆ ಆ ಕುರಿ ಆಕುನ ಕ್ರಮ ಇಜ್ಜಿ ಇತ್ತೆ ಮುಡಿ ಆಕುನ ಕ್ರಮ. ಅಪಗ ಪಂಡ ಈ ಪ್ರಾಣಿ ಹಿಂಸೆ ಆಪುನ ಉಂದು ಅವೆನ್ ಪೂರ ಉಂತದೆರ್ ಇತ್ತೆ ಒಂಜಿ ಅರಿತ ಮುಡಿ ಆಪುನ ಕ್ರಮ. ಪಿಲಿತ ಮುಡಿ ಆಕುನ ಪನ್ಪುನಂಚಿಂತ ಕ್ರಮ ಪಂದ್ ದಾಲ ಇಜ್ಜಿ ದುಂಬು ಕುರಿ ಆಕೊಂದಿತ್ತೆರ್. ಅರಿತ ಮುಡಿತ ಲೆಕ್ಕನೆ ಕುರಿ ಆಕೊಂದಿತ್ತೆರ್ ಆಂಡ ಇತ್ತೆ ಪ್ರಾಣಿ ಹಿಂಸೆ ಆಪುಂಡು ಐಕೋಸ್ಕರ ಐಕ್ ತಡೆರ್ ಬೈದುಂಡು ಅಂಚಾದ್ ಉಪ್ಪುನಗ ಕುರಿತ ಬದಲು ಮುಡಿ ಆಕೊಂದು. ಆಂಡ ಈ ಮುಡಿ ಏರ್ ಆಕುನೆ ಕೈಕ್ ದಾಲ ತರಬೇತಿ ಆವಡ್ ಟ್ರೈನಿಂಗ್ ಪಂದ್ ದಾಲ ಇಜ್ಜಿ. ಅವು ಪಂಡ ಏತ್ ಪಿಲಿ ಆಯೆ ಎಕ್ಸ್ಪೀರಿಯನ್ಸ್ ಆದ್ ನಲಿಕೆ ಮಂತುದು ಐತ ಮಿತ್ತುಡು ಕೆಲವೆರ್ ಮುಡಿ ಆಪುವೆರ್. ಐಡ್ದ್ ಬೊಕ್ಕ ಆಯೆಗ್ಲ ಅವು ಆಯೆನ tricks personal trick ಆಯೆ ಪ್ಲಸ್ ಆ ಜಂತುನ ಆ ಪಿಲಿ ನಲಿಕೆ ಕೆಪಾಸಿಟಿ ಪನ್ಪುಂಡು. ಅವು ಏರ್ ಐತ ಮಿತ್ತ್ ಪಂಡ ಐಕ್ ಇತ್ತೆ ನಮ ಮುಡಿ ಆಕುನಗಲ ಒಂಜಿ ಕುಂಟು ಪೂರ ಕಟ್ಟುದು ಎಡ್ಡೆ ವೈರಸ್ ದ ದಾದ ಒಂಜಿ ಕಟ್ಟುದು ಐನ್ ಬಾಯಿಡ್ ದೀದ್ ಸೇಮ್ ಕುರಿ ಎಂಚ ನಮ ಪಿರವು ಆಕೊಂದಿತ್ತುಂಡು ಅಂಚನೆ ಅರಿತ ಮುಡಿಲ ಪಿರವು ಪೋಡು. ಐಡ್ದ್ ಬೊಕ್ಕ ಅರಿತ ಮುಡಿ ಸೇಮ್ ಅವೆನ್ ಅರಿನ್ ಉಂದು ನುಪ್ಪು ಮಂತುದು ಪಿಲಿಕುಲು ಪೂರ ವನಸುಗು ಅಂಚ ಧರಣೆ ಮಂತಿನಕುಲು ವನಸುಗು ಬೊಕ use ಮನ್ಪುವೆರ್ ಅಂಚ. ಅವು ಇತ್ತೆ ಅರಿತ ಮುಡಿ ನಮ ಇತ್ತೆ ಆಕುನ ಪಂದಾಂಡ ಒವಾಂಡಲ ಒಂಜಿ ತಂಡದಕುಲು ಏರಾಂಡಲ ಒಂಜಿ ದೀಪೆರ್ ಎಂಕ್ಲೆಗ್ ಏರಾಂಡಲ ಒಂಜಿ ನಂಕ್ ನಲಿಪಾವುನಕುಲು ದೀದ್ ಉಪ್ಪುವೆರ್. ಅವು ಅಕುಲು ಇರುವ ಇರ್ವತೈನ್ ಕಿಲೋ ಲ ಮುಪ್ಪ ಲ ಆಂಡ ಒಂಜಿ ಮಲ್ಲ ಅರಿತ ಮುಡಿ ಇತ್ತೆ ನಮ ರೆಗ್ಯುಲರ್ ಆದ್ ತೂಪ ಪೂರ ಮಲ್ಲ ಮಲ್ಲ ಅರಿತ ಮುಡಿ ಅವು ಎಚ್ಚ ಪಂಡ ನಲ್ಪ ನಲ್ಪತ್ರಡ್ಡ್ ಕೆಜಿ ತೂಕ ಮುಟ ಉಪ್ಪುಂಡು ಅವು. ಐಡ್ದ್ ಜಾಸ್ತಿ ಅವು ದಾಲ ತೂಕ ಪೋಪುಜಿ ಆಂಡ ಮಿನಿಮಮ್ ಒಂಜಿ ಇರ್ವತೈನ್ ಕಿಲೋ ಉಪ್ಪುಂಡು. ನಮ ಕೈದಿ ಕಾಳಿಚರಣ್. ಪಿಲಿತ ತಂಡ ನಿಜವಾದ್ ಪ್ರಸಿದ್ಧಿ ಪಡೆಯಿನಿ ಪಂಡನೆ ಬ್ಲ್ಯಾಕ್ ಟೈಗರ್. ಪಂಡ ಏತ್ ವರ್ಷಡ್ ನಮ್ಮ ಸುರುಟು ಪಾರ್ದತ್ತೆ ಪುರುಷೆರ್ ಸುರು ಮಂತುದೆರ್ ಬ್ಲ್ಯಾಕ್ ಟೈಗರ್. ಆ ಪೊರ್ತು ಆ ಪೊರ್ತುರ್ದೆ ಕಾಲಿಚರಣ್ ಇರ್ದ್ ಆ ಪೊರ್ತುರ್ದೆ ಪುರುಷೆರ್ ಏಪ ಸುರು ಮಂತೆರ್ ಬ್ಲ್ಯಾಕ್ ಟೈಗರ್ ಕಾಲಿಚರಣ್ ಇರ್ದ್ ಅಪಗನೆ ಅವೊಂಜಿ ಬ್ಲ್ಯಾಕ್ ಟೈಗರ್ ಕಾಲಿಚರಣ್ ಪನ್ಪುನ ಒಂಜಿ ಸಾಧಾರಣ ಮಟ್ಟ ಪೂರ್ವ ತೆರಿನ ವಿಷಯ ಅವು. ಐಡ್ದ್ ಬೊಕ್ಕ ನಮ್ಮೊಟ್ಟಿಗೆ ಎಕಡೆ ಎಂಕುಲು ಪಂಡ ಒಂಜಿ ಸ್ಟಾರ್ಟ್ ಮನ್ಪುನಗ ನವೀನ್ ಪನ್ಪುನ ಜನ ಇತ್ತೆರ್ ಅಂಚಾರ್ ನವೀನೆರ್ ಎಂಗಳೊಟ್ಟಿಗೆ ಬಾರಿ ಒಂಜಿ ಪುರುಷೆರ್ ನಾ ಎಂಗಳೊಟ್ಟಿಗೆ ಪಿಲಿ ಒಂದು ಬ್ಲ್ಯಾಕ್ ಟೈಗರ್ ಪಾಡ್ನ ಉಂತಾದಾಯ ಬೊಕ್ಕ ಅವೆನ್ ಕಂಟಿನ್ಯೂ ಮಂತಿನ ಪಂಡ ನವೀನ್. ನವೀನ್ ಒಡೆ ಮುಟ್ಟ ಫೇಮಸ್ ಪಂದ್ ಪಂಡ ಇರ್ನ ಕುಡ್ಲ ಬಂದತ್ತು ಬೊಂಬೈ ಆವಡ್ ಓಲ್ಲ ಆವಡ್ ಬ್ಲ್ಯಾಕ್ ಟೈಗರ್ ನವೀನ್ ಪಂಡ ಆತ್ ಫೇಮಸ್. ಪಂಡ ಅರ್ನ ಒಂಜಿ ಟ್ರಿಕ್ ಇತ್ತನ್ ಕೈ ಪಿಂಟವನು ಫುಲ್ಲು ಕೈ ಪಿಂಟವ್ ಪಿರವಡ್ದು ಕನವೊಂದಿತ್ತೆರ್ ಇತ್ತ ನಮ್ಮ ತರೆತ ಮಿತ್ತ್ ಕೈ ಕೊನೊಂಡ ನಂಕ್ ಬೆರಿ ಮುಟ್ಟ ಕನವೊಲಿ ಆಂಡ ಆ ಕೈನ್ ಪೀಂಟವೊಂದು ತಿರ್ತ್ ಕಾರ್ದ ಅಡಿರ್ದ್ ಕನವೊಂದಿತ್ತೆರ್. ಐಡ್ದ್ ಬೊಕ್ಕ ಅರ್ನ ಒಂಜಿ ಜಂಡೆ ತಿರ್ಗಾವನ ನವೀನ್ ಏರ್ನ ಅಂಚ ಬೊಕ್ಕ ಕಾಲಿಚರಂದ ಸ್ಪೆಷಾಲಿಟಿ ದಾದ ಪಂದ್ ಪಂಡ ನಮ್ಮೆಟ್ ಒವ್ವೇ ವರ್ಷ ಆವಡ್ ನಮ್ಮ ಒವ್ವೇ ವರ್ಷ ಉಂದು ಮನ್ಪುನಗ ಬ್ಲ್ಯಾಕ್ ಟೈಗರ್ ಪಾಡ್ನೆಕ್ ಅಗ್ತ ನಲಿಕೆ ಐಡ್ದ್ ಬೊಕ್ಕ ಪ್ರತಿ ಒಂಜಿ ಟೀಮ್ ದ ತಂಡದ ಸದಸ್ಯರಾವಡ್ ಪ್ರತಿ ಒರಿಯಲ ಆ ನಲಿಕೆಡೆ ಎಕ್ಸ್ಪರ್ಟ್ ಆದ್ ಉಪ್ಪುವೆರ್. ಕಾಲಿಚರಣ್ ಫೇಮಸ್ ಉಪ್ಪುನ್ ಮಸ್ತೇ ನಲಿಕೆ. ನಮ್ಮ ಟೀಮ್ ದ ನಿಜವಾದ ಮೈನ್ ಪಂದ್ ಪಂಡ ನಲಿಕೆ ಕಾಲಿಚರಣ್ ದ ಇರ್ ಓಲ್ಲ ಪೋಲೆ ಏರ್ಡಲ ಕೇನ್ಲೆ ನಲಿಕೆ ಪಂಡ ಕಾಲಿಚರಣ್ ಪನ್ಪೆರ್ ದಾಯೆ ಪಂದ್ ಪಂಡ ಆತ್ ಉಂಡು. ಬೊಕ್ಕ ಒಂಜಿ ನಮ್ಮ ಟೀಮ್ ದ ಮೆಂಬರ್ ನಕುಲೆ ಮ್ಯಾಕ್ಸಿಮಮ್ ಜನ ಪಿಲಿ ಪಾಡುನು. ಇತ್ತೆ ಎಂಕ್ ಪಂಡ ಈ ವರ್ಷ ಅಜ್ಪ ಉಂಡು ಪಂದ್ ಅಜ್ಪಡ್ ಒಂಜಿ 25 ಮುಟ್ಟ ನಮ್ಮ ಮೆಂಬರ್ ನಕುಲು ಉಲ್ಲೆರ್. ಐರ್ದ ಪೋರಿನ ಏರೆಗ್ ಪಾಡ್ರೆ ಆಸೆ ಉಂಡು ಅಕುಲು ಬರ್ಪೆರ್ ಪುದರ್ ಕೊರ್ಪೆರ್ ಪಿಲಿ ಪಾಡುವೆರ್. ಪ್ರತಿ ವರ್ಷಲ ಎಂಕಲ್ನ ತಂಡೊಡು ಎಂಕಲ್ನ ತಂಡದಕುಲೆ ಮ್ಯಾಕ್ಸಿಮಮ್ ನಂಬರ್ಡ್ ಉಪ್ಪುನು. ಐಡ್ದ್ ಬೊಕ್ಕ ಪ್ರತಿ ಪಿಲಿ ವೇಷದಲ ನಲಿಕೆ ಆವಡ್ ಐಡ್ದ್ ಬೊಕ್ಕ ಪಿಲಿತ ಉಂದಾಯ ಬೊಕ್ಕ ಪಲ್ಟಿಲು ಉಪ್ಪುಂಡು ಪಲ್ಟಿಲು ಪೂರ ಇತ್ತೆ ಪೂರ ಮಸ್ತ್ ಅಡ್ವಾನ್ಸ್ ಆತ. ಇತ್ತೆ ಪೂರ ಕೆಲವು ಡಾನ್ಸರ್ಸ್ ನಕುಲು ಪೂರ ಪಿಲಿ ಪಾಡುವೆರ್ ಅಕಲ್ನ ಪೂರ ಪಲ್ಟಿ ಗಿಲ್ಟಿ ಆಂಡ ಆ ಟೈಮ್ ದ ಒಂಜಿ ತೂಯೆರೆ ಒಂಜಿ ಪೊರ್ಲು ಉಪ್ಪುಂಡು ಆ ಪಲ್ಟಿ ಐಡ್ದ್ ಬೊಕ್ಕ ಲಿಂಬೆ ಬುಳ್ಳಿ ಹಾಕುನು ತಾರಾಯಿ ಹಾಕುನು ಐಡ್ದ್ ಬೊಕ್ಕ ಪಲ್ಟಿ ಹಾಕುದು ತೇಲ್ ಬಗ್ಗುನು. ಇತ್ತಿತ್ತೆ ಎಲ್ಲೆಲ್ಯ ಜೋಕುಲು ಆಜಿ ಏಳ್ ವರ್ಷದ ಜೋಕುಲ್ಲ ಪಿಲಿ ಪಾಂಡಲ ಅಕುಲು ಪಲ್ಟಿ ಹಾಕು. ಐಕ್ ತರಬೇತಿ ಜೋಕುಲು ದಾದ ಮನ್ಪುವೆರ್ ಅಂದ್ ಪಂಡ ಇತ್ತೆ ಪೂರ ಪ್ರಾಕ್ಟೀಸ್ ಮಂತೊಂದು ಉಪ್ಪುವೆರ್ ಆಂಡ ಏತೋ ಸಲ ಯಾನ್ ತೂತೆ ಬೀಚ್ ಡ್ ಪ್ರಾಕ್ಟೀಸ್ ಮನ್ಪುವೆರ್ ಪಲ್ಟಿ. ಏತೋ ಬೀಚ್ ಡ್ ಪೂರ ಜೋಕುಲು ಪೊಯ್ಯೆ ಉಪ್ಪುನತೆ ಐಟ್ ಪಲ್ಟಿ ಪ್ರಾಕ್ಟೀಸ್ ಮನ್ಪುವೆರ್. ಪಲ್ಟಿ ಪ್ರಾಕ್ಟೀಸ್ ಮಂತೆ ಬೊಕ್ಕ ಒವ್ವೆ ತೊಂಡ ತಂಡ ಪೂರ ಪಿಲಿ ಪಾಂಡಲ ಜೋಕುಲು ಆ ಪಲ್ಟಿ ಆವಡ್ ಆರಾಮಡೆ ಉಂದು ಮಂತುದು ಮನ್ಪುವೆರ್. ಅಂಚ ಸ್ಪೆಷಾಲಿಟಿ ಪಂಡ ನಮ್ಮ ಕಾಲಿಚರದ ಸ್ಪೆಷಾಲಿಟಿ ಪಂಡ ನಲಿಕೆ. ಪಿಲಿಕ್ಲೆಡ್ ನಾನಾ ರೀತಿದ ಸ್ಟಂಟ್ ಲು ಪೂರ ಇತ್ತೆ ಬರ್ಪುಂಡು ಪಂಡ ಪಲ್ಟಿ ಹಾಕುನು ಮಿತ್ತುರ್ದ್ ಲಾಗುನು ಆಂಡ ಎನ್ನ ಪ್ರಕಾರ ಯಾನ್ ಪನ್ಪುನ ದಾದ ಪಂಡ ಪೂರೆರ್ಲ ಡೇಂಜರ್ ಸ್ಟಂಟ್ ಅರಿಮುಡಿ ಹಾಕುನಲ್ಲಿ. ದಾಯೆ ಪಂದ್ ಪಂಡ ಇರ್ನ ಪಲ್ಟಿ ಅಂಚಿಚ ಅರ್ನ ಕೈಕಾರ್ ಪೊಲಿವು ಮುಡಿ ತತ್ತುನ ಪಂಡ ಕಿಕ್ಕಿಲಿ. ಮುಡಿ ಹಾಕುನ ಓಲಾಂಡಲ ಚೂರು ಪ್ರೆಷರ್ ಬೂರ್ದು ದಾದಾಂಡಲ ಮಿನಿ ಆಯ್ಜಿ ಅದನ್ನ ಮುಡಿ ಹಾಕುನಗ ಕೆಕ್ಕಿಲು ಇಂದಾಂಡ ಪಂಡ ಮೂಲೆ ಪ್ರಾಬ್ಲಮ್ ಆವು. ಆಂಡ ಪಲ್ಟಿಲ ಡೇಂಜರ್ ಆಂಡ ಪಲ್ಟಿಡ್ ಎಚ್ಚ ಪಂಡ ಕೈಕಾರ್ ಪೊಲಿತು ಪೋವು. ಆಂಡ ಈ ಮುಡಿ ಹಾಕುನ ಚೂರು ಅಂಚಿ ಜಮ್ನ ಜುವ ಜುವಗೆ ಮಸ್ತ್ ಅಪಾಯ. ಅಂಚಾದ್ ಪುನ ಡೇಂಜರ್ ಸ್ಟಂಟ್ ಅರಿತ ಮುಡುವ. ಎಂಗ್ಲೆ ಕಾಲಿಚರಣ್ ತಂಡಗ್ ನಂಕ್ ಸಹಾಯದ ರೂಪಡ್ ಬರ್ಪುನಕುಲು ಮಸ್ತ್ ಜನ ಉಲ್ಲೆರ್ ಪ್ರತಿ ವರ್ಷಲ. ಮಸ್ತ್ ಅಭಿಮಾನಿನಕುಲು ಉಲ್ಲೆರ್. ಐಡ್ದ್ ಬೊಕ್ಕ ನಮ್ಮ ತಂಡದ ಸದಸ್ಯರೇ ಅಕುಲೇ ಒಂಜಿ ಅಭಿಮಾನಿ ನಮ್ಮ ಟೀಮ್ ದ. ಪಂಡ ನಮ್ಮ ಟೀಮ್ ಎಂಚ ಉಂಡು ಪಂಡ ಒರ ಟೀಮ್ ಗ್ ಒರಿಯೆ ಬತ್ತಿನೆ ಆ ಟೀಮ್ ದ ಒಳನಾಟ ಟೀಮ್ ದೊಟ್ಟಿಗೆ ಇತ್ತುದು ತೂನಗ ಆಯಗ್ ಒಂಜಿ ಅಭಿಮಾನ ಬರ್ಪುಂಡು. ಎಸ್ ಕಾಲಿಚರಣ್ ಪಂಡ ಒಂಜಿ ಟೀಮ್ ಒಂಜಿ ಇಷ್ಟ ಎಡ್ಡೆ ಟೀಮ್ ಪಂದ್. ಅಂಚಾದ್ ಉಪ್ಪುನಗ ಯಾನ್ ಈತೆ ಪನ್ಪೆ ಎಂಕ್ಲೆಗ್ ಧನ ಸಹಾಯ ಮನ್ಪುನಕುಲ್ಲ ಮಸ್ತ್ ಜನ ಉಲ್ಲೆರ್. ಐಡ್ ಬೊಕ್ಕ ಎಂಕಲ್ನ ಅಭಿಮಾನಿಲ್ಲ ಮಸ್ತ್ ಜನ ಉಲ್ಲೆರ್. ಅಂಚ ಪ್ರತಿಯೊರಿಗ್ ಅಭಿಮಾನಿಲೆಗ್ಲ ಧನ ಸಹಾಯ ಮನ್ಪುನಕ್ಲೆಗ್ಲ ಎಂಕುಲು ಈತೆ ಪನ್ಪುನು ನಿಕ್ಲೆಗ್ ದೇವೆರ್ ಆರೋಗ್ಯ ಆಯುಷ್ಯ ಕೊರ್ದು ನಿಕ್ಲೆಗ್ ಎಡ್ಡೆ ಉಂದು ಮನ್ಪಡ್. ಅಂಚನೆ ಪ್ರತಿ ವರ್ಷಲ ನಿಕಲ್ಡ ಆಪಿನ ನಿಕುಲು ಎಂಕ್ಲೆಗ್ ಉಂದು ಕೊರ್ಲೆ ಎಂಕುಲು ಅಂಚನೆ ಎಂಕಲ್ನ ಸೇವೆ ಅಪ್ಪೆ ಕೊರ್ಪ. ಬೊಕ್ಕ ಪಿಲಿ ರಂಗ್ ಗುಂತುನಗ ಆವಡ್ ಅತ್ತ್ ಪಂದಾಂಡ ನಲಿಕೆ ಮನ್ಪುನಗ ಆವಡ್ ಕೆಲವೆರೆಗ್ ಒಂಜಿ ವಿಚಿತ್ರವಾಯಿನ ಒಂಜಿ ಅಕ್ಲೆಗ್ ಒಂಜಿ ಮೈತ ಆವೇಶ ಬರ್ಪುಂಡು ಕೆಲವೆರೆಗ್. ಕೆಲವು ಆವೇಶ ರೂಪನೆ ನಮ್ಮ ಒಂಜಿ ಬೇತೆ ಅರ್ಥ ಪತ್ತೊನುವ. ಆ ಆವೇಶಲ ಆದುಪ್ಪೆರೆ ಅವು ಅತ್ತ್ ಪಂದಾಂಡ ಅಕಲ್ನ ದಾದಾಂಡಲ ಒಂಜಿ ವೈಯಕ್ತಿಕ ಅವು ಅವು ಪೂರ ನಂಕ್ ಉಂದು ಮನ್ಪೆರೆ ಆಪುಜಿ. ಐಡ್ದ್ ಬೊಕ್ಕ ಐತ ವಿಷಯಡ್ ಇತ್ತೆ ನಮ ದಾದ ಎಂಚಿನಲ ಪಾತೆರ್ದ್ ಬಂದಾಂಡಲ ಐತ ಬಗ್ಗೆ ಮಸ್ತ್ ಚರ್ಚೆ ಆತ್ಂಡ್. ಆಂಡ ಅವು ಬರ್ಪುಂಡ ಇಜ್ಜ ಅಥವಾ ದೇವೆರ್ನ ದಾಲ ಅಕ್ಲೆಗ್ ಒಂಜಿ ಉಂದು ಉಂಡ ಶಕ್ತಿ ಉಂಡ ಅವು ಎಂಚ ಪಂಡ ಆಂಡ ಒಂಜಿ ವಿಷಯ ಮಾತ್ರ ದಾದ ಪಂದ್ ಪಂಡ ಏರ್ಲ ಒರಿ ಪಿಲಿ ಪಾಡುನೆ ಹೊರಗ್ ಇತ್ತೆ ನಮ್ಮ ಕುಡ್ಲನೆ ಪನ್ಪುನು. ಈ ದಸರಾ ಟೈಮ್ ದ ತಾಸೆ ಕೇನ್ನಗ ಆಫೀಸ್ ದುಲ ಇತ್ತಿನ ಸಮಯದಲ ಪಿದಯಿ ಬತ್ತ್ ಹೊರಗ್ ಮಿ ಪಂಡ ಕುಡ್ಲದ ಪಿಲಿ ಪಂಡ ಅಂಚ. ಆ ತಾಸೆಗ್ ನಲಿಪಂದಿನಕುಲು ಏರ್ಲ ಇಜ್ಜೆರ್. ಅಂಚಾದ್ ಉಪ್ಪುನಗ ಉಂದು ನಿಜವಾದ್ ಆಯೆ ಪಿಲಿ ಪಾಡ್ದ್ ರಂಗ್ ಉಂತುದು ಪಿಲಿ ಪಾಡುವೆಂದ್ ಗೊತ್ತುಪ್ಪುನ ಆ ತಾಸೆಗ್ ನಲಿಪುನ ಉಂಡತೆ ಆಯನ ಆ ಜೋಶುಗು ಎನರ್ಜಿಗ್ ಹೊರಗು ಎಂಚಿನ ಆಕ್ಲೆಗ್ ಉಂದಾಪುನ ಪಂಡ್ರೆ ಆಪುಜಿ. ಪರಕೆದ ಪಿಲಿ ಪಂಡ ಐತ ಅರ್ಥ ಪಂಡ ದುಂಬುದ ನೆಟ್ಟ್ ಅಪ್ಪೆಲ್ಲು ಪೂರ ಜೋಕ್ಲೆಗ್ ಹುಷಾರಿಜ್ಜಂದಿನ ಟೈಮುಗು ಎನ್ನ ಬಾಲೆ ಹುಷಾರಾದ್ ಸರ್ತ ಉಂತಿಯೆಡ ಅಪ್ಪೆನ ನವರಾತ್ರಿದ ಸೇವೆಗ್ ಒಂಜಿ ಯಾನ್ ಬಣ್ಣ ಪಾಡ್ಪದ್ ಪಿಲಿ ಪಾಡ್ಪಾಯ ಪನ್ಪಿನ ಒಂಜಿ ಉದ್ದೇಶ. ಅಂಚೆನೆ ಆ ಪಿಲಿ ಪಾಡ್ನ ಪೊಟ್ಟುಗು ಆ ಬಾಲೆನ್ ಒರ್ಂಬ ದಿನಡ್ ದುಂಬು ವೃತ ಮಲ್ತುದು ಕಾರ್ಗ್ ಚಪ್ಪಲ್ ಪಾಡತೆ ಬಣ್ಣ ಪಾಡ್ದ್ ಪಿಲಿತ ಜಲಕಾದ್ ಅಗತುದು ಆ ಜಲಕದ ನೀರ್ ತಲ್ತಿನೆಟಲ ವೃತಟೆ ಉಪ್ಪುಂಡು ಬಣ್ಣ ದೆತ್ತಿನೆಟ. ಅಂಚ ಬೇತೆ ಬೇತೆ ವಿಧಾನಡ್ ಪೂರ ವೃತ ನೇಮ ಪತ್ತುವೆರ್ ಕೆಲವೆರ್ ಮೂಜಿ ದಿನ ಕೆಲವೆರ್ ಒರ್ಂಬ ದಿನ ಅಂಚೆನೆ ಮಧು ಮಾಂಸ ತಿನಂದೆ ಸಸ್ಯಾಹಾರಿಡೆ ಒಂಜಿ ಉಂದು ವೃತ ಪತ್ತುದು ಬಣ್ಣ ಪೂರ ಪಾಡುವೆರ್ ಬೇತೆ ಬೇತೆ ನಮೂನೆ. ಬೊಕ್ಕ ಕೆಲವು ಅಪ್ಪೆಲ್ಲು ಹುಷಾರಿಜ್ಜಂದಿನ ಪೊರ್ತುಗು ಅತ್ತುಂಡ ಜೋಕ್ಲೆಗ್ ಕೈಕಾರ್ ಬರಂದಿನ ಪೊರ್ತು ಅತ್ತುಂಡ ಜೋಕುಲು ಪಾತೆರಂದಿನ ಪೊರ್ತುಗು ಒಂಜೊಂಜಿ ಪರಕೆ ದೀಪೆರ್ ಅಪ್ಪೆನ ಇಂಚ ಇಂಚ ಬಾಲೆನ್ ಸರ್ತ ಮಲ್ತ್ ಕೊರ್ನು ಅಂಡ ನಿನ್ನ ಈ ನವರಾತ್ರಿದ ಸೇವೆಗ್ ಯಾನ್ ಬಣ್ಣ ಪಾಡ್ಪವೆ ಪಿಲಿತ ವೇಷ ಪಾಡ್ಪವೆ ಅಂಚಿನ ಒಂಜಿ ಕ್ರಮ ಪರಕೆದ. ಎಂಕ್ಲೆಗ್ ಎಂಕಲ್ನೆಟ್ ಕಾಲಿಚರಣ್ ಟೀಮ್ ಡೆ ಒಂಜಿ ಪರಕೆದ ಪಿಲಿ ಪಂದ್ ವರ್ಷ ಒಂಜಿ ಮೂಜಿ ನಾಲ್ ಜನ ಬರ್ಪೆರ್. ಅಕುಲು ಬತ್ತಿನಕ್ಲೆಗ್ ಕ್ರಮ ಪ್ರಕಾರ ಎಂಕುಲು ಪಾಡ್ನೆಡ್ ದುಂಬೆ ಐತ ಕ್ರಮ ಪನ್ಪ ಎಂಕು. ಪಂಡ ಐತ ಕ್ರಮ ಎಂಚ ಉಂಡು ಪಂಡ ಒರ್ಂಬ ದಿನತ ಈ ವ್ರತ ಪತ್ತೊಡು ಐಡ್ದ್ ಬೊಕ್ಕ ಕಾಲಿ ಕಾರುಡು ಉಪ್ಪೊಡು ಬೊಕ್ಕ ನಾನ್ ವೆಜ್ ಪೂರ ದಾಲ ತಿಂದ್ರೆ ಬಲ್ಲಿ ಆ ಕ್ರಮನ್ ಎಂಕುಲು ಅಕ್ಲೆ ಪನ್ಪ. ಐಡ್ದ್ ಬೊಕ್ಕ ಆ ಕ್ರಮನ್ ಅಕುಲು ಇಂಚ ಅಕುಲು ಸ್ವೀಕಾರ ಮಂತ್ ಮನ್ಪುವೆರ್ ಅವು ಅಕ್ಲೆಗ್ ಬುಡ್ದು ಪೋತಿನ. ಆಂಡ ದಾಲ ಇಜ್ಜಿಂಡಲ ಮೂಜಿ ನಾಲ್ ಪರಕೆದ ಪಿಲಿ ಪ್ರತಿ ವರ್ಷ ಎಂಕ್ಲೆಗ್ ಉಪ್ಪುಂಡು. ಕ್ರಮನು ನಮ್ಮ ಜವನೆರ್ ಸುರುಕೆ ಪಂದ್ ಬುಡ್ಪೆರ್ ಇಲ್ಲದಕ್ಲೆ ಆ ಕ್ರಮನ್ ಅಕುಲು ಮಂತೊಂದು ಬತ್ತುದು ಮೂಲು ಬತ್ತ್ ಪರಕೆ ಪಾಡ್ದ್ ಐಡ್ದ್ ಬೊಕ್ಕ ಪಿಲಿ ಪಾಡ್ದೆ ಬೊಕ್ಕ ಉಂದು ಮೆರವಣಿಗೆ ಪೂರ ಆದಾಯಿ ಬೊಕ್ಕ ಮನದಾನಿ ಕಾಂಡೆ ದೇವೆರ್ನ ಜಲಕ ಆಯಿ ಬೊಕ್ಕನೆ ಆ ಕುದೋಳಿಡ್ ನೀರ್ ತಲ್ತುದಾಯಿ ಬೊಕ್ಕ ಆ ಪರಕೆ ಅಡೆಗ್ ಮುಗಿಯುಂಡು ಪಂದ್ ಇತ್ತೆ ಪಿಲಿ ಪಾಡ್ನ ಪಂಡ ದುಂಬುದ ಕಾಲೊಡು ಪಂಡ ಒಂಜಿ ಸರ್ಟೀರ್ ಒಂಜಿ ಜೋಕ್ಲೆಗ್ ನಲಿಕೆ ಗೊತ್ತಿತ್ತಿ ಬೊಕ್ಕ ಪಿಲಿ ಪಾಡೊಂದಿತ್ತೆರ್. ಪಂಡ ಪಿಲಿ ಪಾಡ್ನ ಪಂಡ ಬಾಲೆಗ್ ನಲಿಕೆ ಗೊತ್ತುಪ್ಪೊಡು ಆ ಬಾಲೆಗ್ ನಲಿಕೆ ಗೊತ್ತುಪ್ಪೊಡು ಪಂಡ ಮಿನಿಮಮ್ ಬಾಲೆ ಐನ್ ವರ್ಷ ಆದು ಸಾಧಾರಣ ಇಜ್ಜಿ ಪಂಡ ಐನ್ ವರ್ಷ ಆಂಡಲ ಬೋಡು ಆ ನಲಿಕೆ ಬಾಲೆದ ಬರೊಡು ಪಂಡ. ಆಂಡ ಇತ್ತೆ ಒಂಜಿ ವರ್ಷದ ಜೋಕ್ಲೆಗ್ಲ ಆ ಟೊಪ್ಪಿದ ಲೆಕ ಅಂಗಿದ ಲೆಕ ಮಂತ್ ಪೂರ ಪಿಲಿ ಪಾಡುನ ದಾಯೆ ಪಂಡ ಅವು ನಮ್ಮ ಸಾಂಸ್ಕೃತಿಕ ಬೈದಿನ ಸಂಸ್ಕೃತಿಡ್ ಬೈದಿನ ತುಳುನಾಡ್ದ ಪಿಲಿ ಪಂದ್. ಅಂಚಾದ್ ಉಂದು ಎಲ್ಲೆ ಎಲ್ಲ್ಯ ಜೋಕ್ಲೆಗ್ಲ ಪೂರ ಉಂದು ಪಾಡುವೆರ್ ಆಂಡ ಅಂಚನೆ ಐಕ್ ತಕ್ಕನೆ ಪೈಂಟ್ ಜೋಕುಲು ದಾಲ ಪಾಡೊಡು ಪಂದ್ ಇಜ್ಜಿ ಐಕ್ ವಾಟರ್ ಪೈಂಟ್ ಪಂದ್ ಬರ್ಪುಂಡು ಕೆಲವೆರ್ ಆ ವಾಟರ್ ಪೈಂಟ್ ಈ ಮೂಜಿ ನಾಲ್ ವರ್ಸದ ಜೋಕ್ಲೆಗ್ ಪಾಡುವೆರ್ ಕೆಲವೆರೆಗ್ ಜೋಕ್ಲೆಗ್ ಯೂನಿಫಾರ್ಮ್ ದ ಲೆಕ ಮಂತ್ ಕೊರ್ಪೆರ್ ಟೊಪ್ಪಿ ಪೂರ ಮಂತುದು. ಅಂಚ ಕೆಲವು ಖಾಲಿ ಟ್ರಕ್ ಡೇ ಉಂತೆರೆಗೋಸ್ಕರ ಆ ಡ್ರೆಸ್ ದ ಲೆಕ ಪಾಡ್ದ್ಲ ಜೋಕ್ಲೆನ್ ಉಂತಾವೆರ್. ಆಂಡ ದುಂಬುದ ಕಾಲಡ್ ಮಾತ್ರ ನಲಿಕೆ ಇತ್ತ್ಂಡ ಜೋಕುಲು ಪಿಲಿ ಪಾಡೊಂದಿತ್ತೆರ್ ಇತ್ತೆ ಮಾತ್ರ ಐಕ್ ವ್ಯವಸ್ಥೆಲು ಮಸ್ತ್ ಉಂಡು ಅಂಚ ಪ್ರಾಯ ಐಟ್ ದಾಲ ಬರ್ಪುಜಿ ಒಂಜಿ ವರ್ಸದ ಬಾಲೆಗ್ಲ ಪಾಡುವೆರ್. ಪರಕೆದ ಪಿಲಿಲ್ ಎಂಕಲ್ನೊಟ್ಟುಗು ಪಂದ್ ಪಂಡ ಮೂಜಿ ನಾಲ್ ವರ್ಷದಲ ಬೈದುಂಡು ಜೋಕುಲು. ದಾಯೆ ಪಂಡ ಆ ಜೋಕ್ಲೆಗ್ ರಂಗ್ ಪಾರ್ದ್ ಸಪೋಸ್ ನಲಿಕೆ ಗೊತ್ತಿಜ್ಜಿ ಪಂದಾಂಡಲ ಒಂಜಿ ನಡುಟು ಒಂಜಿ ನಲಿಪುನಗ ಬಾಲೆನ್ ನಿಲ್ತಾದ್ ಬಾಲೆ ಕಾಲ್ ಪಂದಾಂಡಲ ಐಡ್ದ್ ಬೊಕ್ಕ ಟ್ಯಾಬ್ಲೆಟ್ ಕೊರ್ದು ಬಾಲೆನ್ ಕುಲ್ಲಾದ್ ಆ ಬಾಲೆ ಮಿತ್ತ್ ಟ್ಯಾಬ್ಲೆಟ್ ಜೆತ್ತುಂಡಲ ಮಲ್ಲೆ ಮನದಾನಿ ಕಾಂಡೆ ಟ್ಯಾಬ್ಲೆಟ್ ಕುಲ್ಲಾದ್ ಅವು ಜಲಕ ಆಂಡಗ ಅಲ್ಪನೆ ಬೊಕ ಬಾಲೆನ್ ಪಿರ ಮೆಂತುದು ನೀರ್ ತಲ್ಪದೆ ಕನವೊಡು. ಪಂಡ ಬಾಲೆ ದಾಲ ನಲಿಪೊಡೆ ಉಂದು ಪಂದ್ ದಾಲ ಇಜ್ಜಿ ಇತ್ತೆ ಒಂಜಿ ನಾಲ್ ವರ್ಷದ ಬಾಲೆ ಪರಕೆ ಪಾಡ್ದುಂಡು ಎಂಕಲ್ನಟ್ಟು ಪಿಲಿ ಪಾಡ್ದುಂಡು ರಾತ್ರೆ ಆನಗ ಜೋಕ್ಲೆಗ್ ನಿದ್ರೆ ಬರ್ಪುನು ಅವ್ವುಂದು ಉಪ್ಪುಂಡು ಆ ಬಾಲೆ ಜೆತ್ತುಂಡಲ ಮಲ್ಲೆಜ್ಜಿ ಮನದಾನಿ ಕಾಂಡೆ ಏರ್ ಜವಾಬ್ದಾರಿ ಆದ್ ಉಪ್ಪುವೆರ್ ಅಕುಲು ಆ ಬಾಲೆನ್ ಅವ್ಲು ನೀರ್ ತಲ್ಪಾದ್ ಆ ದೇವೆರ್ನ ಓಲು ನಮ ಜಲಕ ಮನ್ಪುವ ಅಲ್ತ ನೀರ್ ತಲ್ಪಾದ್ ಆ ಬಾಲೆದ ಪರಕೆ ಉಂದಾಂಡ್. ಐಟ್ ಬೊಕ್ಕ ವರ್ಷ ಬಂದಾಲ್ ದಾನ ನಮ್ಮೆಟ್ ಒಂಜಿ ಮೂಜಿ ನಾಲ್ ವರ್ಷ ಜೋ ನಾಲ್ ವರ್ಷದ ಜೋಕುಲ್ಲ ಪಾಡ್ದೆರ್. ದುಂಬು ಪಿಲಿ ಜಪ್ದಾವನೆಕ್ಲ ಇತ್ತೆ ಪಿಲಿ ಜಪ್ದಾವನೆಕ್ಲ ಪಂಡ ರಂಗ್ ಆವಡ್ ಅತ್ತಂಡ ಐತ ಟೊಪ್ಪಿಡ್ ಆವಡ್ ಒಯಿತಲ ಆವಡ್ ಪಂಡ ಇತ್ತೆಗ್ ವ್ಯತ್ಯಾಸ ದಾದ ಪಂಡ ದುಂಬು ಮೈನ್ ಆದ್ ಇತ್ತೆ ನಮ್ಮ ಪ್ರತಿ ಒರಿಯಲ ತೂಪುನ ದಾದ ಪಂಡ ಪಿಲಿತ ರಂಗ್ ಲ ಪಿಲಿತ ಟೊಪ್ಪಿಲ. ಮುಖ್ಯವಾದ್ ತೂಪಿನಿ ಪಿಲಿತ ರಂಗ್ ಲ ಪಿಲಿತ ಟೊಪ್ಪಿಲ. ದುಂಬು ಪಿಲಿತ ಟೊಪ್ಪಿ ಎಂಚ ಇತ್ತ್ಂಡ್ ಪಂಡ ಪಿಲಿತ ಟೊಪ್ಪಿ ದುಂಬು ಎಂಚ ಮಂತೊಂದಿತ್ತೆರ್ ಪಂಡ ಮಂಡಿಗ್ ಪೋದು ಕುರಿತ ರೋಮ ಪತೊಂಬತ್ತುದು ಅವ್ಲ ಏತ್ ಒಂಜಿ ರಡ್ಡ್ ದಿನ ಅತ್ತ್ ತಿಂಗೊಲು ಗಟ್ಲೆ ದುಂಬು ತಿಂಗೊಲುಡು ದುಂಬು ಪತೊಂಬತ್ತುದು ಅವೆನ್ ಐಡ್ದ್ ಬೊಕ್ಕ ಅವೆನ್ ಉಜ್ಜಾಲಗ್ ಪಾಡ್ದ್ ಐಡ್ದ್ ಬೊಕ್ಕ ಉಪ್ಪು ಉಂದು ದಾಯೆ ಪಂಡ ಫಂಗಸ್ ಉಂದು ದಾಲ ಪತ್ತಂದಿಲಕ ದಾಯೆ ಪಂಡ ಅವು ನಿಜ ಕುರಿತ ರೋಮ ಅವು ಮಂಡಿಗ್ ಪೋದು ನಮ ಪತೊಂಬರು ಅವೆನ್ ಪತೊಂಬತ್ತುದು ಅವೆನ್ ನುಂಗಾದ್ ಐಕ್ ಉಜ್ಜಾಲದ ಉಪ್ಪುದ ಪೊಡಿ ಅವು ಪೂರ ಪಾಡ್ದ್ ಬೆರಕೆ ಮಂತ್ ಉಂದು ಮಂತುದು ಅವೆನ್ ಆತ್ ಪೊರ್ತು ದೀದ್ ಐಡ್ದ್ ಬೊಕ್ಕ ಐಟ್ ಟೊಪ್ಪಿ ತಯಾರಿ ಆವೊಂದಿತ್ತುಂಡು. ಆಂಡ ಐಡ್ದ್ ಬೊಕ್ಕ ಇತ್ತೆ ಇಂಚಿನ ಆತುಂಡು ಪಂದ್ ಪಂಡ ಇತ್ತೆ ಟೊಪ್ಪಿಗ್ ಆ ಬರ್ಪುನ ಉಂದುಲು ಪೂರ ದುಬೈರ್ದ್ ಬರ್ರೆ ಸ್ಟಾರ್ಟ್ ಆಂಡ್. ಆಂಡ ಸುರುಕು ದುಬೈರ್ದ್ ಆ ಟೊಪ್ಪಿಗ್ ಆ ಉಂದು ಎಚ್ಚಿನ ಡಾಲ್ ಆ ಡಾಲ್ ಉಂದುವೇ ಬರ್ಪಿನ ರೋಮ ರೋಮಲು ಇತ್ತೆ ದುಬೈರ್ದ್ ಬರ್ಪುನ ಫಸ್ಟ್ ಪತೊಂದು ಬತ್ತಿನ ಕಾಲಿಚರ ಅಲ್ಕೆ. ದುಬೈರ್ದ್ ಬರ್ಪುನ ರೋಮಲ ಫಸ್ಟ್ ಪತೊಂದು ಬತ್ತಿನೆ ಕುಡ್ಲ ಕಾಲಿಚರ. ಐಡ್ದ್ ಬೊಕ ಇತ್ತೆ ಮಸ್ತ್ ಜನ ಅವೆನ್ ಪತೊಂದು ಬರ್ಪೆರ್ ಆಂಡ ದುಂಬುದ ಆ ಒಂಜಿ ಪದ್ಧತಿ ಮಂಡಿಗ್ ಪೋದು ಪತೊಂದು ಬತ್ತುದು ಅವೆನ್ ನುಂಗಾದ್ ಐಕ್ ಉಂದು ಪೂರ ಮಂತ್ ತಿಂಗೊಲು ಗಟ್ಲೆ ದೀತಿಜಿ. ಆಂಡ ಎಂಕಲ್ಡ ಒಂಜಿ ಬ್ಲ್ಯಾಕ್ ಟೈಗರ್ ದ ಒಂಜಿ ಇಂದು ಟೊಪ್ಪಿ ಪಂಡ ಕುರಿತ ಕಪ್ಪು ಕುರಿತ ಒಂಜಿ ಕಂದಿನ ರೋಮದ ಇತ್ತೆಗ್ಲ ಉಂಡು, ಐಕ್ 20 ವರ್ಷ. ಆ ಟೊಪ್ಪಿನ್ ಎಂಕುಲು ಇತ್ತೆಗ್ಲ ಪಾಡುವೆರ್, ಒಂಜಿ ಬ್ಲ್ಯಾಕ್ ಟೈಗರ್ ಪಾಡುವೆರ್. ಅವು ಒಂಜಿ ಮಾತ್ರ 20 ವರ್ಷ. ಆಂಡ ಇತ್ತೆ ಪೂರ ಬರ್ಪುನ ಪೂರ ಪೊಸತ್ ಪೂರ ದುಬೈದಂಚಿನ ಕುತ್ತು. ಉಂದು ಟೊಪ್ಪಿ, ಉಂದು ರೋಮ ಉಂದೆತ ಉಂದು ಪೂರ ಬರ್ಪುನಿತ ದುಬೈಡ್. ಆಂಡ ಅವೆನ್ ಇಂಚಿಂತ ರೋಮನೆ ಫಸ್ಟ್ ಪತ್ತೊಂಬೈದಿನ ಪಂಡ ಕಾಲಿಚರಣ್ ದುಬೈರ್ದ್ ಕುಡ್ಲ. ಅಂಚಾದ್ ಉಪ್ಪುನಗ ದುಂಬುದೆಕ್ಲ ಉಂದೆಕ್ಲ ಈ ಉಂದೆಕ್ಲ ಮಸ್ತ್ ಬೊಕ ರಂಗ್ ದ ಎಂಕುಲ ಪಂಡ ದುಂಬು ಕಡೆದ್ ಐಕ್ ತೆತ್ತಿದ ವೈಟ್ ಪಾಡ್ದ್ ಅವೆನ್ ಮಿಕ್ಸರ್ ಮಿಕ್ಸ್ ಮಂತುದು ಐರ್ದ್ ಬೊಕ ಪೈಂಟ್ ರಂಗ್ ಉಂತುದು. ಆಂಡ ಪೈಂಟ್ ರಂಗ್ ಉಂತುದಾಯಿ ಬೊಕ್ಕಲ ಪಿಲಿತ ಉಂದು ಆಯಿ ಬೊಕ್ಕಲ ಪಿಲಿತ ರಂಗ್ ದೆತ್ತುದಾಯಿ ಬೊಕ್ಕಲ ವಾರ ಕಟ್ಲೆ ಮುಟ್ಟ ಪೈಂಟ್ ಪೋವೊಂದಿತ್ತಿಜಿ. ಆಂಡ ಇತ್ತೆದ ಪೈಂಟ್ ಅಂಚ ಇತ್ತೆ ಪಂದ್ ಪಂಡ ಕಂಪೆನಿದ ಪೈಂಟ್ ಪಾಡುವೆರ್. ಐರ್ದ್ ಬೊಕ್ಕ ಅವು ಒಂಜಿ ರಡ್ಡ್ ಮೂಜಿ ಗಂಟೆಡ್ ಅವು ನುಂಗುಂಡು. ಐರ್ದ್ ದೆಪ್ಪುನಗಲ ಒಂಜಿ ದಿನ ತುಲಾ ಅವು ಪೋಪುಂಡು. ಐರ್ದ್ ಬೊಕ್ಕ ಇತ್ತೆ ಕೆಲವು ವಾಟರ್ ಪೈಂಟ್ ಪಾಡುದ ಪಾಡುದುಲ ಇತ್ತೆ ನಲಿಕೆ ಮನ್ಪುವೆರ್ ಕೆಲವೆರ್. ಅವು ಇಮಿಡಿಯೇಟ್ ಆದ್ ಪೋಪಿನ ಚಾನ್ಸ್. ಆಂಡ ನಿಜವಾದ್ ರಂಗ್ ಪೊರ್ಲು ಪಿಲಿ ಪೊರ್ಲು ಏಪ ಪಂದ್ ಪಂಡ ಐತ ಮೈಟ್ ರಂಗ್ ಇತ್ತ್ಂಡ ಮಾತ್ರ ಪಿಲಿ ಬೋವು. ರಂಗ್ ಇಜ್ಜಿ ಪಂದ್ ಪಂಡ ಆ ಪಿಲಿ ಆತ್ ದಾಲ ಉಂದೇ ತೋಜುಜಿ. ಆ ರಂಗ್ ಇತ್ತ್ಂಡ ಆ ಪಿಲಿತ ಒಂಜಿ ಪೊರ್ಲೆ ಬೇತೆ. ದುಂಬು ಪೂರ ಮಂಜಲ್ ಬೊಕ್ಕ ದುಂಬು ಪೂರ ಮಂಜಲ್ ಬೊಕ್ಕ ಪಚ್ಚೆ ಪಿಲಿಲು ಜಾಸ್ತಿ ಇತ್ತಿನಿ ಪೈಂಟೆಡ್. ಐಡ್ದ್ ಬೊಕ್ಕ ವರ್ಷನ್ ವರ್ಷ ಬನ್ನಗ ಬನ್ನಗ ಐಟ್ ಪೂರ ಚೇಂಜಸ್ ಚೇಂಜಸ್ ಆವೊಂದು ಬತ್ತ್ಂಡ್, ಬ್ಲ್ಯಾಕ್ ಟೈಗರ್ ಬತ್ತ್ಂಡ್. ಆಂಡ ಇತ್ತೆ ಕೆಲವೆರ್ ನಮ್ನೆ ನಮ್ನೆದ ಕಲರ್ ಹಾಕುವೆರ್. ಇತ್ತೆ ನಮ್ಮ ಪಿಲಿಟ್ಲ ಚಿಟ್ಟೆ ಪಿಲಿ ಬರ್ಪುಂಡು, ಪಟ್ಟೆ ಪಿಲಿ ಬರ್ಪುಂಡು, ಕಪ್ಪು ಪಿಲಿ ಬರ್ಪುಂಡು. ಐಡ್ದ್ ಬೊಕ್ಕ ಇತ್ತೆ ಕೆಲವೆರ್ ನೀಲಿ ಕಲರ್ ದ ಉಂದು ಹಾಕುವೆರ್, ಎದುರುಗು ಪಿರವುಗು ಮಂಜಲ್ ಉಪ್ಪುಂಡು. ಆಂಡ ಸುರುಕು ಆ ಸುರುಕು ಇತ್ತಿನ ಕಾಲಿ ಮಂಜಲ್ ಕಲರ್ ಬೊಕ ಪಚ್ಚೆ ಕಲರ್ ಅಪಗ ಬೊಕ ಬ್ಲ್ಯಾಕ್ ಇತ್ತ್ಂಡ್. ಆಂಡ ಇತ್ತೆ ನಮ್ನೆ ನಮ್ನೆ ಇತ್ತೆ ಫ್ಯಾನ್ಸಿ ಕಲರ್ ಆದ್ ಪೋತುಂಡು. ಇತ್ತೆ different different colour ಬರ್ಪುಂಡು. ಓಲ ಒಂಜಿ ಪಿಲಿ ವೇಷ ತೂಲೆ, ಕೆಲವು ಫುಲ್ ವೈಟ್ ಹಾಕುದು ಉಡ್ಪೆರ್, ವೈಟ್ ಹಾಕಿ ಕಪ್ಪು ಚುಕ್ಕೆ ಉಪ್ಪುಂಡು ಐಟ್. ಅಂಚನೆ ಇತ್ತೆ ನಮ್ನೆ ನಮ್ನೆ ಕಲರ್ ಬೈದ್ಂಡ. ಆಂಡ ಅವು ಪಂಡ ಅಕಲ್ನ ಅಕಲ್ನ ತಂಡರ್ದ್ ಒಂಜಿ ಅಕುಲು ಅಕುಲು ಮನ್ಪುನಂಚ ಒಂಜಿ ಉಂದು. ಇತ್ತೆ ಸುರುಕೆ ಕಡೆಕ್ ಪಂಡ ಕಾಲಿಚರಣ್ ತಂಡನೆ first black tiger introduce ಮಂತಿನಿ. ಅವು ಬ್ಲ್ಯಾಕ್ ಟೈಗರ್ ಎಂಚ ಬತ್ತ್ಂಡ್ ಪಂಡ ನಮ್ಮ ಪೈಂಟರ್ ಚಿತ್ತಣ್ಣೆ ಬಂದಿತ್ತೆರ್. ಆರ್ ಪೈಂಟ್ ರಂಗ್ ಕೊರೊಂದು ಉಪ್ಪುನಗ ಒಂಜಿ ಪಚ್ಚೆ colour dark dark ಆಯೆರೆ ಪೋದಾಂಡ ರಂಗ್ ಪೂರ್ತಿ ಕಪ್ಪಾಂಡ್ ಪಿಲಿತ ಮೈತ. ಅವು ಪಚ್ಚೆ ಆಕೆರೆ ಪೋದು ಇಡೀ ಪೂರ್ತಿ ಕಪ್ಪಾಂಡ್. ಕಪ್ಪಾದ್ ಆಯಿ ಬೊಕ್ಕ ರಂಗ್ ಕಪ್ಪಾಯಿ ಬೊಕ್ಕ ಟೊಪ್ಪಿ ಕಪ್ಪು. ಅಂಚಾದ್ ಉಪ್ಪುನ ಟೊಪ್ಪಿದ ಮಂಜಲ್ ಕಲರ್ ಗ್ ಉಂದು ಒವು ಇರ್ನ ಬೊಲ್ದು ಕಲರ್ ದ ರೋಮದಲ ಐಕ್ ಹೇರ್ ಡೈ ನ್ ಹಾಕುದು ಅವೆನ್ ಕಪ್ಪು ಮಂತಿ. ಒವು ಬೊಲ್ದುದ ಟೊಪ್ಪಿ ಉಂಡತೆ ಅವೆನ್ ಹೇರ್ ಡೈ ಪಾಡ್ದ್ ಅವೆನ್ ಕಪ್ಪು ಮಂತುದು ಅವೆನ್ ಧಾರಣೆ ಮಂತುದು ಸುರುಕು ಬ್ಲ್ಯಾಕ್ ಟೈಗರ್ ಮಂಗಳೂರು ದಸರಾಗ್ ಕುದ್ರೋಳಿ ಜಪ್ದಾಯಿ. ಅವು ಜಪ್ದಾನಗನೆ ಆಲ್ಮೋಸ್ಟ್ ನಮ್ಮ ಕುಡ್ಲದ ಜನತೆಗ್ ಅಪಗ ಬ್ಲ್ಯಾಕ್ ಟೈಗರ್ ದ ದಾದ ಪಂದ್ ಅಪಗನೆ ಒಂಜಿ ಫೇಮಸ್ ಆತುಂಡು. ಆ ಟೈಮ್ ಡ್ ಇತ್ತೆದ ವರ್ಡ್ ಪಂಡ ವೈರಲ್ ಪನ್ಪುನ. ಓಕೆ, ಆ ಟೈಮ್ ಡ್ ಅವು ಉಂದು ಆತುಂಡು first black tiger ಪಂಡ. ಐಡ್ದ್ ಬೊಕ್ಕ ಒಂಜಿ ನಾಲೈನ್ ವರ್ಷ ಬುಡ್ದು ಜಂಬೋ ಸರ್ಕಸ್ ಪಂದ್ ಬತ್ತ್. ಐಟ್ ಈ ಕಪ್ಪು ಪಿಲಿ ಪಂಡ ಬತ್ತುಂಡು ಪಂದ್ ಪಂಡ ಐಡ್ದ್ ಬೊಕ್ಕ ಪಿರ ಈ ಟ್ರೆಂಡ್ ಕಪ್ಪು ಪಿಲಿತ ಪಿರ ಜಾಸ್ತಿ ಆವೊಂದು ಪೋ ಪ್ರತಿಯೊಂಜಿ ಟೀಮ್ ದಕುಲ್ಲ ಬ್ಲ್ಯಾಕ್ ಟೈಗರ್ ಜಪ್ದಾಯೆರೆ ಸ್ಟಾರ್ಟ್ ಮಲ್ತೆರ್. ಆಂಡ ಐತ ಸುರುತ ಕಾಲಿಚರಣೆ ಆ ಫಸ್ಟ್ ಪಿಲಿ ಫಸ್ಟ್ ಜಪ್ದಾಗನೆ ಅವು ಬಾರಿ ಫೇಮಸ್ ಆತುಂಡು. ಆಂಡ ಅವು ತತ್ತುದು ಬತ್ತಿನ ಕಲರ್ ಐಡ್ದ್ ಬೊಕ್ಕ ಒಂಜಿ ಐಕ್ ಟೊಪ್ಪಿಗ್ ಪೂರ ಒಂತೆ ಆಲ್ಟರ್ ಆಲ್ಟರೇಷನ್ ಪೂರ ಮಂತುದು ಐಕ್ ಹೇರ್ ಡೈ ಪೂರ ಹಾಕುದು ಅವೆನ್ ಕಪ್ಪು ಮಂತುದು ಅಡೆಗೆ ಒಂಜಿ ಐಕ್ ಒಂಜಿ ಪರ್ಫೆಕ್ಟ್ ಕಲರ್ ಕೊರ್ದು ಬುಡಿಯೆರ್. ಐಡ್ದ್ ಬೊಕ್ಕ ಒಂಜಿ perfect colour permanent ಆದ್ ಬ್ಲ್ಯಾಕ್ ಟೈಗರ್ ಆದ್. ಅವ್ವೇ ನಮ್ಮ ಬ್ಲ್ಯಾಕ್ ಟೈಗರ್ ನಮ್ಮ ಪುರ್ಸೆರ್ ಮೆರ್ನ ಟೊಪ್ಪಿಗೆ ಬ್ಲ್ಯಾಕ್ ಡೈ ಹಾಕಿದ್ ಮೆರನೆ ಕಪ್ಪು ಪಿಲಿ ಮಂತುದು ನಮ್ಮ ಕಾಲಿಚರಣ್ ತಂಡರ್ದ್ ಅವತ್ತಂದೆ ಕುಡ್ಲದ ದಸರಾದ ಶಾರದ ಹುಲಿ ಮಂಗಳೂರು ದಸರಾದ ಸುರುತ ಬ್ಲ್ಯಾಕ್ ಟೈಗರ್ ನಮ್ಮ ಕುರ್ಸಿ. ಇತ್ತೆ ಪ್ರತಿಯೊಂಜಿ ತಂಡೊಡ್ಲ ಅಕ್ಲೆಗ್ ಒಂಜಿ ಮರೆಪರಾವಂದಿನಂಚಿಂತ ಘಟನೆ ಆವಡ್ ಅತ್ತ ಮರೆಪರಾವಂದಿನಂಚಿಂತ ವ್ಯಕ್ತಿ ಆವಡ್ ಪ್ರತಿಯೊಂಜಿ ತಂಡಡ್ ಉಪ್ಪು. ಅವೆನೆ ಈರ್ ಎಂಕಲ್ನ ಕಾಲಿಚರಣ್ ತಂಡಡ್ ಕೇಂಡರ್ ಪಂದಾಂಡ ಮರೆ ಮರೆಯರಾವಂದಿನಂಚಿಂತ ಘಟನೆ ದಾದ ಪಂದ್ ಪಂಡ ಉಂದೆಡ್ ದುಂಬು ಯಾನ್ ಪಂದಿತ್ತೆ. ಒಂಜಿ ವರ್ಷ ಮರ್ಯಾದಿಗೋಸ್ಕರ ಖಾಲಿ ರಡ್ಡೇ ಪಿಲಿ ರಂಗ್ ಪಾಡ್ದ್. ಬೊಂಡದ ಗಾಡಿದ ಮಿತ್ತ್ ನೂಕೊಂದು ಆ ಮರ್ಯಾದಿಗೋಸ್ಕರ ಉಂದು ಮಂದೆರ್. ಅವು ರಡ್ಡ್ ಪಿಲಿಲ ನಮ್ಮೊಟ್ಟಿಗೆ ಏಪಲ ಪಾಡೊಂದಿತ್ತಿನಕುಲು ಆ ನಿತ್ಯ ಇಜ್ಜೆರ್ ನಿತ್ಯ ಬೊಕ ಸುರೇಶೆರ್ ಪಂದ್ ರಡ್ಡ್ ಜನಲ ಇಜ್ಜೆರ್. ಅಂಚ ಆ ರಡ್ಡ್ ಪಿಲಿಲು ಆ ವರ್ಷದ ಮರ್ಯಾದಿನ್ ಒರ್ತಿದಿನ ಪಿಲಿ ಪಂದ್ ಪನೊಲಿ. ಐಡ್ ಬೊಕ್ಕ ಮರೆಯರಾವಂದಿನ ಎಂಕ್ಲೆಗ್ ಮರೆಪೆರೆ ಆವಂದಿನಂಚಿಂತ ವ್ಯಕ್ತಿ ಏರ್ ಪಂದ್ ಪಂಡ ಎಂಕಲ್ನ ಬ್ಲ್ಯಾಕ್ ಟೈಗರ್ ನವೀನ್. ಆರ್ಲ ಇತ್ತೆ ನಮ್ಮೊಟ್ಟಿಗೆ ಇಜ್ಜೆರ್ ಆಂಡ ಅರ್ನ ಒಂಜಿ ನಲಿಕೆ ಅರ್ನ ಒಂಜಿ ಆ ಪೊರ್ಲು ನಲಿಕೆದ ಆರ್ ಬಾರಿ ಫೇಮಸ್ ಆದ್ ಪೋಯೆರ್. ಪ್ರತಿ ಎಂಕಲ್ನ ಟ್ಯಾಬ್ಲೋ ಡು ಬ್ಲ್ಯಾಕ್ ಟೈಗರ್ ನವೀನ್ ಪಂದ್ ಪಂಡ ಆತ್ ಫೇಮಸ್ ಆರ್ ಪಿಲಿಟ್ ನಮ್ಮ ತಂಡೊಡೆ. ಅಂಚಾದ್ ಉಪ್ಪುನಗ ಅವ್ಲ ಒಂಜಿ ಜನ ಮಸ್ತ್ ಸೇರೊಂದಿತ್ತೆರ್ ನವೀನ್ ನಲಿಪುನ ತೂಂಡ ಜನ ಬಾರಿ ಸೇರೊಂದಿತ್ತೆರ್ ಅಲ್ಪ. ನವೀನನ ನಲಿಕೆನೆ ತೂಯೆರೆ ಬರೊಂದಿತ್ತೆರ್ ಜನ. ಆತ್ famous black tiger ಆದಿತ್ತೆರ್. ಪಂಡ ಯಾನ್ ಇತ್ತೆ ಪಂಡೆ ಅತೆ ಒಂಜಿ ಆ ಕೈ ತಿರ್ಗಾವುನ ಟ್ರಿಕ್ಸ್ ಐದಕ ನಲಿಕೆ ಅಂಚ ಇಂಚ. ಬೊಕ ಆರ್ ಒಡೆ ಮುಟ ಪಂಡ ಆರ್ ಒಂತೆ ಸಮಯ ಊರು ಡ್ ಇಜ್ಜಂದೆ ಆರ್ ಬೊಂಬೈಗ್ಲ ಪೋದಿತ್ತೆರ್ ಬಾಂಬೆ ಡ್. ಪ್ರತಿ ವರ್ಷ ದಸರಾ ಪಿಲಿ ಪಾಡ್ರೆ ಬರೊಂದಿತ್ತೆರ್. ಪಂಡ ಆತ್ ಒಂಜಿ ಆರ್ ಉಂದು ಉಂದೆಟ್ ಇತ್ತೆರ್ ನಿಷ್ಠೆಡ್ ಇತ್ತೆರ್ ಪ್ಲಸ್ ಬಾರಿ ಒಂಜಿ ಪೊರ್ಲುದ ನಲಿಕೆ. ಅಂಚ ಒಂಜಿ ಮರೆಯೆರಾವಂದಿನಂಚಿನ ವ್ಯಕ್ತಿ ಪಂದ್ ಪಂಡ ನವೀನೆರ್ ಐತೊಟ್ಟಿಗೆ ಮರೆಯಲಾರ್ನ ವ್ಯಕ್ತಿ ಮೊಕುಲು ರಡ್ಡ್ ಜನ ನಿತ್ಯಣ್ಣೆ ಸುರೇಶೆರ್. ದುಂಬು ಈ ನಮ್ಮ ತೇಲ್ ಬಗ್ಗುನ ಉಪ್ಪುನು ಅಪಗ ಈ ಎಣ್ಣೆಡ್ ಕಾಯಿನ್ ದೀಪುನು ಪೇರ್ಡ್ ಕಾಯಿನ್ ದೀಪುನು ಅಂಚಿದ ಬೊಕ ನವೀನಣ್ಣನ ಒಂಜಿ ದಾದ ಪಂದ್ ಪಂಡ ಈ ಲಿಂಬೆ ಪುಳಿಗ್ ಉಂದು ನಮ್ಮ ಸೂಜಿನ್ ತಿಕ್ಕಾದ್ ಆ ಸೂಜಿನ್ ಕಣ್ಣುದ ರೆಪ್ಪೆಡ್ ದೆತ್ತೊಂದಿತ್ತೆ. ಪ್ಲಸ್ ಇತ್ತೆ ನೋಟುಲ ನಮ ದೀಪ ಆ ನೋಟುಲ ಕಣ್ಣುದ ರೆಪ್ಪೆಡ್ ದೆತ್ತೊಂದಿತ್ತೆ. ಪಂಡ ಏರೆಗ್ಲ ಮನ್ಪೆರೆ ಆವಂದಿನಂಚಿಂತ ಆ ಗೊಬ್ಬು ಆವಡ್ ಪಲ್ಟಿ ಆವಡ್ ಆ ನವೀನಣ್ಣೆ ಮಂತುದು. ಅವು ಎಂಕಲ್ನ ಟೀಮ್ ದ ಉಂದೆನ್. ಬೇತೆ ಅವ್ವೆ ನಮ್ಮ ಪಿಲಿತ ವೇಷಡ್ ಮರ್ಯಾದಿ ದಾದ ಪಂದ್ ಪಂಡ ನಿಜವಾಯಿನ ಉಪ್ಪುನ ಅವ್ವೆ ಮೂಜಿ ಮರ್ಯಾದಿ. ಪ್ರಥಮ, ದ್ವಿತೀಯ, ತೃತೀಯ ಸುರುತ, ರಡ್ಡ್‌ನೆ, ಮೂಜಿನೆ. ಅಂಚ ಇತ್ತೆ ಕಾಲಿಚರಣ ಉಪ್ಪುನು ರಡ್ಡ್‌ನೆ ಮರ್ಯಾದಿ. ಎಂಕಲ್ನ ದುಂಬಗ್ ಉಪ್ಪುನು ಮಂಜಲ್ ಬೈಲ್ ದ. ಅಕುಲು ಸುರುತ ಮರ್ಯಾದಿ ಜಿಲ್ಲೆರ್ ರಡ್ಡ್‌ನೆ ಮರ್ಯಾದಿಡ್ ಕಾಲಿಚರಣ ಅಂಚನೆ ಮೂಜನೆ ಮರ್ಯಾದಿಗ್ ಬರ್ಕೆ ಫ್ರೆಂಡ್ಸ್. ಆಂಡ ಎಂಕುಲು ಸುರುಕು ಪಿಲಿಕ್ ಜಪ್ಪುಂಡ ಎಂಕಲ್ನ ಮೂಜನೆ ಮರ್ಯಾದಿಗ್. ಮಂಜಲ್ ಬೈಲ್ ಸುರುತ ನಿಕ್ಕ್‌ನ ಎಂಕ್ಲೆಡ್ ದುಂಬು ಪ್ರೆಸ್ ನಾರಾಯಣ್ ಪಂದ್ ಇತ್ತೆರ್. ಆರ್ನ ಪಿಲಿ ಜಪ್ಪುಂಡ ಆಂಡ ಕಾರಣಾಂತರರ್ದ್ ಅಕಲ್ನ ಇತ್ತೆ ಪಿಲಿತ ತಂಡ ಇಜ್ಜಿ ಅಂಚಾದ್ ಉಪ್ಪುನ ರಡ್ಡ್‌ನೆ ಮರ್ಯಾದಿ ಕಾಲಿಚರಣ. ಅಂಚ ಇತ್ತೆ ಎಂಕಲ್ನ ರಡ್ಡ್‌ನೆ ಮರ್ಯಾದಿಡ್ ಉಪ್ಪುನಂಚಿನ ತಂಡ. ಅತೆ ಎಂಕ್ಲೆಗ್ ಒಂಜಿ ರಡ್ಡ್‌ನೆ ಮರ್ಯಾದಿ ಬತ್ತುದು ಎಂಚಿನ ಇಜ್ಜಿ ಪಂಡ ಒಂಜಿ 30 ವರ್ಷ. ಅಂಚ 30 ವರ್ಷರ್ದಿಂಚ ರಡ್ಡ್‌ನೆ ಮರ್ಯಾದಿನ್ ಎಂಕುಲು ಒರ್ತೊಂದು ಬರೊಂದುಲ್ಲ. ಅಂಚ ನನಲ ಅಪ್ಪೆ ಎಂಕ್ಲೆಗ್ ಒರ್ತೊಂದು ಪೋಪುನ ಶಕ್ತಿ ಕೊರಡ್ ಪಂದ್ ಕೇನುವೆ. ಇತ್ತೆ ಒವ್ವೇ ಪಿಲಿಕ್ಲೆಗ್ ಕಷ್ಟ ನಷ್ಟ ಪಂಡ ಎಂಚ ಪಂದ್ ಪಂಡ ಇತ್ತೆ ಕಷ್ಟ ಆವಡ್ ನಷ್ಟ ಆವಡ್ ಅವು ಉಪ್ಪುನು ತಂಡಗ್. ಕಷ್ಟ ಎಂಚಿನ ಪಂಡ ತಂಡಗ್ ಪ್ರತಿ ವರ್ಷಲ ಇತ್ತೆ ನಮ್ಮ ತಂಡದ ಯಾನ್ ಎಕಡೆ ಪಂಡ ಎಂಕಲ್ನ ನೆಟ್ಟ್ ಒಂಜಿ 25 30 ಜನ ಸದಸ್ಯೆರ್ ಪಾಡುವೆ. ಬಾಕಿದ ಟ್ಯಾಬ್ಲೋ ನಿಲ್ಕಾವಡ್ ನನಲ ಜಾಸ್ತಿ ಜನ ಬೋಡು ಪಂಡ ಆ ಜನಕ್ಲೆನ್ ನಮ್ಮ ನಾಡೊಂದು ಕನಪಿನ ಬರ್ಪಿನ ಒಂಜಿ ಕಷ್ಟ. ಐಡ್ದ್ ಬೊಕ್ಕ ಪ್ರತಿಯೊಂಜಿ ಪಿಲಿನ್ಲ ಎಂಕುಲು ಆ ತಂಡತೆ ಕುಡ್ಲದ ಪಿಲಿ ಆ ಸಾಂಸ್ಕೃತಿಕ ಬೈದಿನ ಎಂಚ ಪಂದ್ ಪಂಡ ಐತ ಪೈಂಟ್ ಲ ಮೈತ ರಂಗ್ ಲ ಆ ಟೊಪ್ಪಿಲ ಅವು ನೀಟ್ ಆದಿತ್ತಿನ ಮಾತ್ರ ಪಿಲಿ ಪೊರ್ಲು ತೋಜುಂಡು. ಅಂಚಾದ್ ಉಪ್ಪುನಗ ಪ್ರತಿಯೊಂಜಿ ಪಿಲಿತ ಮೈಟ್ಲ ರಂಗ್ ಉಪ್ಪೊಡು. ಆ ರಂಗ್ ಉಪ್ಪೊಡು ಪಂಡ ಐತ ರಂಗ್ ನಮ ಕನಪುನ ಆವಡ್ ಇತ್ತೆ ಪೊಸತ್ ದೆತೊನ್ನ ಆವಡ್ ಇತ್ತೆದ ಕಾಲೊಡು ಐತ ಎಡ್ಡೆ ಗ್ರೇಡ್ ದೆತೊನೊಡು. ಆ ಎಡ್ಡೆ ಗ್ರೇಡ್ ದೆತೊನೊಡು ಐಕೆ ಏತ್ ಖರ್ಚು ಉಂಡು. ಐರ್ದ್ ಬೊಕ್ಕ ಪಿಲಿ ಪಾಡುನಾಯಗ್ ಏತ್ ಖರ್ಚು ಉಂಡು. ಐರ್ದ್ ಬೊಕ್ಕ ಪಿಲಿ ಪಾಡ್ದಾಯಿ ಬೊಕ್ಕ ಆಯನ ಏತ್ ಖರ್ಚು ಉಂಡು. ಐರ್ದ್ ಬೊಕ್ಕ ತಾಸೆದ ಬೊಕ್ಕ ಪ್ರಭಾವಳಿ ಮನ್ಪುವ ಟ್ಯಾಬ್ಲೋ ಮನ್ಪುವ ಟ್ರಕ್ ಮನ್ಪುವ. ಟ್ರಕ್ ನು ಪೊರ್ಲು ಮನ್ಪುವ ನಾಲ್ ಜನ ತೂನಗ ಒಂಜಿ ಪೊರ್ಲು ತೋಜೊಡು ಅಂದ್ ಆ ಪ್ರಭಾವಳಿ ಪೂರ ಪಾಡ್ದ್ ಅವೆನ್ ಬಾರಿ ಒಂಜಿ ಪೊರ್ಲು ಮನ್ಪುವ. ಅಂಚ ಈತ್ ಪೂರ ಉಂದು ಮನ್ಪುನಗ ಉಂಡತೆ ಎಂಕ್ಲೆಗ್ ಸ್ಪಾನ್ಸರ್ ನಕುಲು ಕೊರ್ಪೆರ್ ಬರ್ಪುನು ಆಂಡಲ ಪ್ರತಿ ವರ್ಷಲ ಎಂಕ್ಲೆಗ್ ಆ ನಷ್ಟಲ ಆಪುಂಡು ಐಕ್. ಆ ನಷ್ಟ ಆಯಿನೇನ್ ನಮ್ಮ ತಂಡದ ಸದಸ್ಯೆರ್ ಪೂರ ಸೇರ್ದ್ ಅವೆನ್ ರಿಕವರ್ ಮನ್ಪುವೆರ್ ಆಂಡ ಉಂದು ಕಷ್ಟ ಆವಡ್ ನಷ್ಟ ಪಂದ್ ಉಂದೊಂಜಿ ಎಂಕ್ಲೆಗ್ ಉಪ್ಪುನ ಮರ್ಯಾದಿಲ ಎಂಕ್ಲೆಗ್ ಉಪ್ಪುನ ಒಂಜಿ ಪುದರ್ಲ ಪಿಲಿಟ್. ಆ ಕಾಲಿಚರಣ ಪನ್ಪುನ ಒಂಜಿ 41 ವರ್ಷರ್ದಿಂಚ ಉಲ್ಲ ಪ್ಲಸ್ 30 ವರ್ಷರ್ದಿಂಚ ರಡ್ಡ್‌ನೆ ಮರ್ಯಾದಿಡ್ ಉಲ್ಲ ಐಕೋಸ್ಕರ ಈ ಕಷ್ಟನ್ಲ ನಷ್ಟನ್ಲ ತೂಪುಜ. ಪಿಲಿ ಪಾಡುನಾಯಗ್ ಒಂಜಿ ನಿದ್ರೆ ಕಜ್ಜೊರೊಡು ನಲಿಪೊಡು ಕಷ್ಟ. ಆಂಡ ಬಾಕಿದ ಪೂರ ಕಷ್ಟ ನಷ್ಟ ಉಪ್ಪುನು ನಮ್ಮ ತಂಡ. ಒಂಜಿ ನಲ್ಪ 41 ವರ್ಷ ಈ ಒಂಜಿ ಪಿಲಿ ನಲಿಕೆಡ್ ಎಂಕಲ್ನ ತಂಡ ಇತ್ತುದು. ಎಂಕಲ್ನ ತಂಡದ ಸದಸ್ಯೆರಾವಡ್ ಅತ್ತ್ ಎಂಕಲ್ನ ತಂಡದ ಅಧ್ಯಕ್ಷೆರಾವಡ್ ಅತ್ತ ನಮ್ಮ ಏರ್ಲ ಆವಡ್ ಪ್ರತಿ ಒರಿಯಲ ಪಿಲಿತ ಬಗ್ಗೆ ಗೊತ್ತಿತ್ತಿನಕುಲು ಐತ ಬಗ್ಗೆ ತೆರಿದಿನಕುಲು. ಆಂಡ ಇತ್ತೆ ಬರ್ಪುನ ಜವನೆರೆಗ್ ಇತ್ತೆ ಎಂಚಿನ ಆತುಂಡು ಪಂಡ ಪಿಲಿ ಪನ್ಪುನ ಒಂಜಿ ಫ್ಯಾಷನ್ ಆದ್ ಕೆಲವು ಕಡೆ ನಮ ಮಸ್ತ್ ಕಡೆಟ್ ತೂಪ. ಆಂಡ ಎಂಕುಲು ಎಂಚ ಪಂಡ ನಿಕಲ್ನ ಒಂಜ ಒಂಜಿ ಉಪ್ಪುಂಡು. ಒಂಜಿ ಪ್ಯಾಷನ್ ಪಿಲಿ ಪಾಡ್ಲೆ ಆಂಡ ಐತ ನಿಜವಾಯಿನ ದುಂಬುರ್ದು ಒಂಜಿ ಬೈದಿನ ಸಾಂಸ್ಕೃತಿಕವಾದ ಬೈದಿನ ಆ ಕಲೆನ್ ಅವೆನ್ ಒರಿಪಾಯಿಗೋಸ್ಕರ ಒರಿಪಾರೆಗೋಸ್ಕರ ಐತ ದಾದ ನಿಷ್ಠೆ ಉಂಡು, ಅವೆನ್ ಎಂಚ ಪಾಡುನು, ಅವು ಪಾಡ್ದಾಯ ಬೊಕ್ಕ ಎಂಚ ನಮ್ಮ ಕರ್ತವ್ಯ ಪೂರ್ವಕವಾದ ಉಪ್ಪೊಡು, ಅವೆನ್ ಪೂರ ದುಂಬುದ ಪೀಳಿಗೆ ನೆನೆಪುದು. ಇತ್ತೆ ತೂಲೆ ಎಂಕಲ್ನ 41 ವರ್ಷ ಆತು, 5 ವರ್ಷ 7 ವರ್ಷ 100 ವರ್ಷ ಎಂಕುಲು ಉಪ್ಪೊನ ಇಜ್ಜ ನಮ್ಗೆ ಗೊತ್ತು. 100 ವರ್ಷಗಳ ಕಾಲಿಚರಣ ದುಂಪು, 100 ವರ್ಷಲ ಆಚರಣೆ ಕಾಲಿಚರಣ ಮನ್ಪು. ಅಪಗ ನಮ್ಮ ದುಂಬುದ ಪೀಳಿಲೆ ನಂಕ್ ಬೋಡು ಅಕ್ಲೆ ಪನ್ಪುನಿತ್ತೆ ನಿಷ್ಠೆಡ್ ಮನ್ಪ್ಲೆ. ಐಡ್ ಬೊಕ್ಕ ಮೇನ್ ದಾದ ಬಂದ್ ಪಂಡ ಪಿಲಿ ಪಾಡಿ ಬೊಕ್ಕ ಪಿಲಿ ಜಲ ಕಾಪಿನೆಟ್ಟ ಧೂಮಪಾನ ಆವಡ್ ಪೂರ ದಾಲ ಮನ್ಪೆರೆ ಪೋಡೆ, ನಿಷ್ಠೆಡ್ ಉಪ್ಪುಲೆ, ಎಡ್ಡೆಡ್ ಉಪ್ಪುಲೆ. ಎಂಕುಲು ನೆಕ್ಸ್ಟ್ ದ ಪಿಲಿಗ್ಲ ಆತೆ ಪನ್ಪುನ ನಮ್ಮ ಸಂಸ್ಕೃತಿ ಬೈದಿನೇನ್ ಮಾತ್ರ ಈ ಬುಡಡೆ. ಅವು ಪಿಲಿ ನಲಿಕೆ ಬಂದತ್ತು ಒಂಜಿ ಅಪ್ಪೆಗೊಂಜಿ ಕೊರ್ಪುನಂಚಿಂತ ಒಂಜಿ ಪರಕೆ ಅಂಕನ್ ಇಡೀ ರೆಕಡೆಂಡ ಕೇಂಡರ್ ಪರಕೆದ ಪಿಲಿ ಪ್ರತಿ ವರ್ಷಲ ಎಂಕ್ಲೆ ಪರಕೆಲ ಗೊತ್ತಾಂಡ, ಪ್ರತಿ ವರ್ಷಲ ಎಂಕ್ಲೆ ಪರಕೆ. ಅಂಚಾದೊಪ್ಪುನ ಆ ಫರಕೆನೆ ನಲ್ಲ ದುಂಬಗು 5 ವರ್ಷ 100 ವರ್ಷ ಆಂಡಲ ಅವೆನ್ ದುಂಬು ನೆಕ್ಸ್ಟ್ ದ ಪೀಳಿಗೆಲ ಅಂಚನೆ ಪೊರ್ಲುಡೆ ನಮ್ಮ ಎಂಚ ನಿಷ್ಠೆಡ್ ಮಂತುಂದು ನಮನ್ ನಿಜವಾದ ನಮನ್ ತೂದು ಅಕುಲು ಕಲ್ಪುವೆರ್. ಅಂಚ ನಮ್ಮ ಸರಿ ತಿಕ್ತ ಬಂದ ನಮ್ಮ ಎಡ್ಡೆಡ್ ಮಂತೊಂಬತ್ತ ನಮ್ಮ ನೆಕ್ಸ್ಟ್ ದಕುಲು ಅಂಚನೆ ಕಲ್ಪುವೆರ್. ಅಂಚಾದೊಪ್ಪುನ ಎಂಕುಲು ನಿಷ್ಠೆಡ್ ಮಂತೊಂದುಲ್ಲ ನೆಕ್ಸ್ಟ್ ಜೋಕುಲು ಅಂಚನೆ ಕಲ್ಪಡು, ಅಂಚನೆ ಪೊರ್ಲುಡೆ ಕಲ್ಪಲು. ನಮ್ಮ ಸಂಸ್ಕೃತಿನ ಬುಡುಕುನ ಬೊರ್ಚಿ ಒಂದು ನಲ್ಲ ದುಂಬಗು ಬೋಡು ನಿಷ್ಠೆಡ್ ಮನ್ಪೆ. ನಿಜವಾದ ಅಪ್ಪೆ ಬೆರಿಸಾಯ ಉಪ್ಪುಂಡು, ನಿಜವಾದ ವಾ ತಂಡಗ್ಲ ಸಕ್ಸಸ್ ಬಾವು. ಇತ್ತೆ ಕಾಲಿಚರನ್ ಒಂಜಿ 41 ವರ್ಷಗ್ ಕಾರ್ದಿತ್ತಲು ದುಂಬು ವಾ ಪೀಳಿಗೆಡ್ ನಿಷ್ಠೆಡ್ ಒಂಜಿ ನಿಯಮಡ್ ಒಂಜಿ ಎಂದು ವೃತ ನಿಯಮ ಮಲ್ತದ ಕಾಲಿಚರನ್ ಪಿಲಿ ಜಪಡದು ಇದ ಮುಟ್ಟ ಒಂಜಿ ದುಂಬತ್ತನೆ. ಅಂಚೆನೆ ನನಗಲ ನನದ ಜವನೇರು ಅವೆನ್ ಪೊರ್ಲುಡು ಮಲ್ಪಾದು ಇತ್ತೆ ಇತ್ತೆ ಇತ್ತಿನಕುಲು ನನ ಈ ಕಾಲಿಚರನ್ ಒಂಜಿ ಪಿಲಿತ ಸೇವೆ 100 ವರ್ಷಲ ಪೋವು ಏತ್ ವರ್ಷಲ ಪೋವು ಆಂಡ ಆ ಯುವ ಜನ ಜನಕುಲು ಒಂಜಿ ನನಗಲ ನಿಷ್ಠೆ ನಿಯಮಡ್ ಒಂಜಿ ಮಲ್ತದು ಕಾಲಿಚರನ್ ಪನ್ಪಿನ ಒಂಜಿ ಪಿಲಿತ ಸೇವೆನು ಒರಿಪಾದು ಕೊನೊದು ಅವೆನ್ ಮುಂದುವರಿಯೊಂದು ಪೋವು. ಅವೆ ಎಂಕಲ್ನ ಕಾಲಿಚರನ್ friends registered national ಬೋರ್ಡು ಒಂದು ಈ ವರ್ಷ 41ನೇ ವರ್ಷದ ಕಾರ್ದಿ ಒಂದುಲ್ಲ. ಅಂಚನೆ ಎಂಕುಲು ಪುಟ್ಟುದು ಬೆಳೆತಿನಂಚಿಂತ ಊರುಂದು ಬೋಳೂರು. ಉಂದೆಟ್ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಮಸುರುಡಿಕೆಲ ಆಚರಣೆ ಮನ್ಪುವ. ಐತೊಟ್ಟಿಗೆ ಮಾರ್ನೆಮಿಗ್ ಎಂಕಲ್ನ ಪಿಲಿತ ಉಂದುಲ ಮಂಗಳೂರು ದಸರಾಗ್ ರಡ್ಡನೆ ಮರ್ಯಾದಿಗುಂಡು. ಅಂಚಾದ್ ಉಪ್ಪುನಗ ಯಾನ್ ಪ್ರತಿ ಒಂಜಿ ನಮ್ಮ ಊರ್ದ ಜನತೆ ಆವಡ್, ನಮ್ಮ ಊರ್ದ ಅಕ್ಲು ಆವಡ್, ಪಿದೆ ಊರ್ದ ಅಕ್ಲು ಆವಡ್, ಏರ್ಲ ಆವಡ್, ಟೋಟಲ್ ಜನತೆ ಊರ್ದ ಪಂಡ ಇಡೀ ನಮ್ಮ ಟೀಮ್ ದ ತಂಡದ ನಮ್ಮ ತಂಡದ ಸದಸ್ಯರು ಆವಡ್, ಅಕಲ್ನ ಫ್ಯಾಮಿಲಿ ಆವಡ್, ಅಕಲ್ನ ಫ್ರೆಂಡ್ಸ್ ಆವಡ್, ಇಜ್ಜಿ ಪಂಡ ಊರ್ದ ಅಕ್ಲು ಆವಡ್, ನಮ್ಮಕ್ತ ಉಪ್ಪುನ ಅಭಿಮಾನಿಲೇ ಮಸ್ತ್ ಉಲ್ಲೆರ್, ಅಭಿಮಾನಿಲ್ನಕುಲು ಆವಡ್, ಅತ ಎಂಕ್ಲೆಗ್ ಸ್ಪಾನ್ಸರ್ ಮಲ್ಪುನಕುಲು ಆವಡ್, ಏರ್ಲ ಆವಡ್, ಈತ್ನೆಟ ಎಂಕ್ಲೆ ಸಹಕಾರ ಮಂತೊಂದು ಬೈದೆರ್. ಎಂಕ್ಲೆಗ್ ಎಡ್ಡೆ ಸಹಕಾರ ಕೊರ್ತೆರ್. ಎಂಕಲ್ನ ಟೀಮ್ ದ ಪ್ರತಿ ಒಂಜಿ ಮೆಂಬರ್ ನಕುಲ್ಲ ಎಲ್ಯ ಪ್ರಾಯರ್ದೇ ಈ ತಂಡಡ್ ಮೂಲು ಉಪ್ಪುನಕುಲು, ಈ ತಂಡಡ್ದೇ ಅಕುಲು ಬುಲೆದ್ ಮಲ್ಲಾತಿನಕುಲು. ಅಂಚಾದ್ ಉಪ್ಪುನಗ ನನ್ಲ ದೇವೆರ್ ಅಕ್ಲೆಗ್ ಆ ಒಂಜಿ ಸೇವೆ ಮನ್ಪುನಂಚಿನ ಶಕ್ತಿ ಕೊರಡ್. ನನ್ಲ ಟೀಮ್ ಇತ್ತೆ ಕಾಲಿಚರಣ್ ಪನ್ಪುನ ಒಂಜಿ ಟೀಮ್ 100 120 ಜನತ ಟೀಮ್ ಅವು ಅವು ನನ್ಲ ಬುಲೆಯಡ್, ನನ್ಲ ಮಲ್ಲಾವಡ್. ಅಂಚನೆ ನಮ್ಮ ಪ್ರತಿ ಒಂಜಿ ಕುಡ್ಲದ ಜನತೆಗಾವಡ್, ಉಡುಪಿದಾವಡ್, ದಿದಿ ನಮ್ಮ ಏರೆಗ್ಲಾವಡ್, ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೂರ್ತಿ ಜನತೆಗ್ ಪನ್ಪುನೀತೆ ಕಾಲಿಚರಣ್ ತಂಡ ಪನ್ಪುನ ಒಂಜಿ ಪ್ರಸಿದ್ಧವಾಯಿನ ಒಂಜಿ ರಡ್ಡನೆ ಮರ್ಯಾದೆ ಉಪ್ಪುನಂಚಿಂತ ಒಂಜಿ ನಮ್ಮ ಕುಡ್ಲದ ಪಿಲಿವೇಷ ಧಾರಣೆ ಮನ್ಪುನಂಚಿಂತ ತಂಡ. ಉಂದೆಕ್ ಮಸ್ತ್ ಜನ ನಾನಾ ರೀತಿಡ್ ಸಹಕಾರ ಮಂದೆರ್. ಅಂಚ ಸಹಕಾರ ನನ್ಲ ದುಂಬಗ್ಲ ಮನ್ಪುಲೆ. ಎಂಕಲ್ನ ಎಂಚಿನ ಒಂದು ನಲಿಕೆದ ಒಂದು ಸೇವೆ ಅಪ್ಪೆ ಕೊರ್ಕುನ ಅವೆನ್ ಎಂಕುಲು ಮಂತೊಂದು ಬೈದ ನನ ದುಂಬೋಗ್ಲ ಅವೆನ್ ಕೊರೊಂದು ಬರ್ಪ. ಅಂಚಾದ್ ಉಪ್ಪುನಗ ಪೂರೆರೆಗ್ಲ ಎಡ್ಡೆ ಆವಡ್. ಒಂಜಿ ಈ ನಮ್ಮ ಮಂಗಳೂರು ದಸರಾ ಪನ್ಪುನ ಐತ ಬಾರಿ ಫೇಮಸ್ ಆತುಂಡು. ಅವೆನ್ ನನ್ಲ ದುಂಬಗು ನನ್ಲ ನೆಕ್ಸ್ಟ್ ಲೆವೆಲ್ ಕೊನೊಡು ಅವೆನ್. ಅಂಚಾದ್ ಉಪ್ಪುನಗ ಪ್ರತಿ ಒರಿಯನಲ ಒಂಜಿ ತುಳುನಾಡುದ ನಮ್ಮ ತುಳುವೆರಾಯನಕಲ್ನ ಒಂಜಿ ಧರ್ಮ ಒಂಜಿ ಉಂದು ಪಂಡ ಒಂಜಿ ಕಲೆಕ್ ಒಂಜಿ ಅಭಿಮಾನ ಕೊರ್ಪುನ ಉಂದುಲ ಪಿಲಿವೇಷದಲ ಒಂಜಿ ಮನ್ಪುನ ಒಂಜಿ ಕಲೆನೆ ಒಂಜೆಕೊಂಜಿ ನಿಕುಲು ಆಯನಾತ್ ಒಂದು ಮನ್ಪುಲೆ ಮಂತೊಂದು ಬೈದರ್ ನನ್ಲ ಮನ್ಪುಲೆ, ನನ್ಲ ಪೊರ್ಲಾವಡ್. ಅಂಚನೆ ನಮ್ಮ ಕಾಲಿಚರಣ್ ಫ್ರೆಂಡ್ಸ್ ಇರ್ದ್ ನಮ್ಮ ಅಧ್ಯಕ್ಷರಾವಡ್ ಅತ್ತ ನಮ್ಮ ಸರ್ವ ಸದಸ್ಯರ್ಲ ಲೆಕ್ಕೊಡ್ಲ ಮಂಗಳೂರು ದಸರಾದ ಶೋಭಾಯಾತ್ರೆಗ್ ಬಾರಿ ಪೊರ್ಲುಡೆ ಆವಡ್ ಪಂದ್ ಕೇಂದ್ ಎಂಕಲ್ನ ರಡ್ಡ್ ಪಾತೆರನ್ ಮುಗಿಪ.